ಪೆರಿಯೂರ ಪೊಳ್ಳಾಲು ಪರವೂರು ಸೇರಿದು ಮರ ಏರಿ ಬೊಳ್ಳಿದಲ್ ಜಾಡಿ ಜನ ಏರು ಗೊತ್ತಾಂಡಿ ಶೀಲಾ ಚೀಲ ಚೀಲಾತ್ ತೊಟ್ಟೆ ಬತ್ತನ ಬಲ ಬಾಲೆ ಎಲ್ಲನೆ ಮುತ್ತುದ ಸಿರಿಮಾಲೆ ಎಲ್ಲನೆ ಮುತ್ತುದ ಸಿರಿಮಾಲೆ ಮಾಮನ್ನಾಗಿ ನಾನು ಪಾಯಸ ಕೊಣತ್ತೆ ಐನು ಕೈ ಹಿಡಿದು ಒಯ್ತೆ ತೊಂಡ ಐನು ಒಯ್ತತ್ತೆ ಒಯ್ತದತ್ತೆ ಪಾಯಸ ಏಯ್ ಈ ಬರೋಚ್ಚಿ ಲೇ ಹೆಂಗ ಎಂಚಿನ ಎಂಚಿನ ಅವ ಒಂಜಿ ಲೋಟೆ ರಡ್ಡಾಯಿನೆ ಈ ಕಂಡನೆ ಮಾರೆ ಮಗಾಲಕತು ಇದು ಅಂಚವರ ಬಂದ್ರಲ್ಲಿ ಇದನ್ನೇ ಮುಟ್ಟಾಲ್ಬ ಚಕಲ ದಾಲ ಫಂಡ್ಪೇರು ಎಡ್ಡೆ ಎರ್ಮೆ ಜಾತಿಯ ದಾನ ಸೊಕ್ಕಿಯ ಸೊಕ್ಕಿಯ ಎರ್ಮೆ ಬೆಮ್ಮೆ ಬಾಳುವೆ ಬೆನು ಬನಿಚಲಗೆ ಕರ್ಮ ಫಲ ಎಂಕಿಲ್ ಜನಿನ ನಿಡೆ ಕಾಂತದೀನೆ ಓ ಎಮ್ಮೆ ಪಾತದ ಪಾತನ ಗಿರ್ಬುದಾರಿ ಪೂರಂತಾವೆ ಮೊಯ್ಲು ಇಲ್ಲಲು ಯಾನ ಅನುಭವಿಸ್ತಾ ಇನ್ನ ಬಂಗನು ನೀರು ಬಡ ನೀರು ಬಡ ಕರ್ಬ ದಾಲಜ್ಜಿ ಅವು ದುಃಖ ಉಲ ಹಿಡಿದು ಉರ್ಕರ್ದು ಬರ್ಪುನು ಉರ್ಕಂಡ ಕಬಿಡೊಲಿ ಇತ್ತವನ್ ನಾನು ನನ್ನ ಬದುಕು ಸ್ವಾಮಿ ಅಯ್ಯೋ ಈ ಸೊತ್ತು ತಿಕ್ಕಂದಪ್ಪ ಈರೇನು ಎಲ್ಲ ಸರಂಗದ ಕೊಡಿಟ್ಟು ಕಟ್ಟೊಂದಗೆ ಈರ್ದಾನೆ ಪಾಂತೇನೆ ಈರೇನು ಕಟ್ಟೊಂಡ್ರೆ ಈರ್ದಾನೆ ಕುಲ್ಲೇನ Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿಗೆ ಸಿದ್ಧಿವಿನಾಯಕ ಪಾದ ನಮಸ್ತೆ ಬುದ್ಧಿಪ್ರದಾಯಕ ಪುಸ್ತಕಧಾರಿ ಸಿದ್ಧಿವಿನಾಯಕ ಪಾದ ನಮಸ್ತೆ ಗಜಮುಖ ನಾನಿಲ್ಲ ಪಾದವದಿನಿವೆ ನಿಜವಾಗಿ ಕರುಣಿಸೋ ವರಗ ವರಗೆಡ ಪ್ರಭುವೇ ಗಜಮುಖ ನಾನಿನ್ನ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗೆಡ ಪ್ರಭುವೇ ಕರುಣಿಸೋ பெரியூர பொன்னாலு பரவூரு சேருது மர ஏறி பொள்ளிதழ் ஜாடி பெரியூர பொன்னாலு பொன்னா பரவூரு சேருது மர ஏறி பொள்ளி தல்சாடு தெரியோது சம்சார ஆரவாரனு பூரா தெரியோது சம்சார ஆரனு பூரா ಕರತೊಂದು ಬಾಳುವಿನೌಲು ಕರತೊಂದು ಬಾಳುವಿನೌಲು ಸ್ವಾಮಿ ಅಪ್ಪೆ ಕಲ್ಲುರ್ಟಿಯ ಏ ಕಾಪುಲ ಜನ ಏರು ಗೊತ್ತಾಂಡಿ ಶೀಲ ಚೀಲ ಚೀಲಾತ್ ತೊಟ್ಟೆ ಶೀಲ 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 ಪುದಾರಿ ಎನ್ನವು ಮದಿಮೆ ಮಲ್ತದೆ ಈ ಊರುಗು ಕೊರಿಯರ್ ಎಂಕಲ ಪೆರಿಯೂರು ಊರುಡು ಪೆರಿಯೂರು ಪೆರಿಯೂರು ಪೆರತನೆ ಪೆರತನೆ ಪೆರಿಯೂರು ಒಂದು ಊರ್ದ ಪುದಾರ್ ಪೆರಿಯೂರು ಅಂದ್ ಅಲ್ಪಾಡ್ದೆ ಈ ಊರಿಗೆ ನಾನು ಮದಿಮೆ ಅಲ್ತದ ಕೊರಿಯರ್ ಈ ಜಾಗಕ್ಕೆ ಪುರುಸರ ಗಟ್ಟೆಗೆ ಅಂಚತ್ತೆ ಮುಲ್ಪ ಮದಿಮೆ ಆದ ಬತ್ತ ನಡೆದು ಬುಕ್ಕ ಭಾರಿ ಪೊನ್ನನ ಜೀವನ ಪನ್ಪುನ ಮಣ್ಣದ ಬಾಜನಗೆ ಮಣ್ಣದ ಬಾಜನ ಅಲ್ಲ ಒಂಜಿ ದರಿದು ಪೋಂಡ ಐಕೊಂಜಿ ಮಣ್ಣು ದಿಂಜ ಅದು ಗುಲಾಬಿ ದೈ ನಡಿಯರ ಅಲ್ಲ ಕೇರಳದ ಮಣ್ಣು ಹೆಚ್ಚಿನ ಮಾಟ ಅಲ್ಪಿಯರುಂಡ ಮಣ್ಣಿ ಮಣ್ಣು ಕೆಂಪು ಮಣ್ಣು ದಿಂಜ ಅದು ಗುಲಾಬಿ ದೈ ನಡಿಯರ ಅಲ್ಲ ಪುಂಡು ಅಣ್ಣ ಪೊನ್ನ ಜೀವನ ಚತ್ತಿ ಕಲ್ಪೆರೆ ಕಂಡಾವತಿ ತುಲೆ ಪೊನ್ನಾದ ಪುಟ್ಟಿ ಅಲ್ಲ ಪುಟ್ಟಿ ನೆಡ್ದು ಬುಕ್ಕ ಸುರೂಕು ಇಲ್ಲಲು ಜೋಕು ಅಪ್ಪೆಮ್ಮ ನೆಡ್ದು ಕಲ್ಪ್ಯಾರೆ ಐಡ್ದು ಬುಕ್ಕ ಸಾಲೆಡ್ ಕಲ್ಪ್ಯಾರೆ ಐಡ್ದು ಬುಕ್ಕ ಒಂತೆ ಮಲ್ಯಾನಗ ಪ್ರೌಢ ಶಿಕ್ಷಣ ಪೋಂಡ ಐಟ್ ಕಲ್ಪ್ಯಾರೆ ಐಡ್ದು ಬುಕ್ಕ ಐಡ್ದು ಮಿತ್ತು ದೆಕ್ಕ ಪೋಂಡ ಅಲ್ಪ ಕಲ್ಪ್ಯಾರೆ ಪುಡಿ ಮದಿಮೆ ಆದ ಬತ್ತನಾಂಡ ಮದಿಮೆ ಆಯ್ನ ಇಲ್ಲಲು ಕಲ್ಪ್ಯಾರೆ ಐಡ್ದು ಬುಕ್ಕ ಒಂತೆ ಪೊಂಜಿ ರಡ್ಡು ಪೆದ್ದನಾಂಡ ಐಡ್ದು ಬುಕ್ಕ ಜೋಕುಲ್ಟ್ರ ಬಗ್ಗೆ ಕಲ್ಪ್ಯಾರೆ ಐಡ್ದು ಬುಕ್ಕ ಒಂತೆ ಒಂಜಿ ಆನೆ ಮಗೆ ಇತ್ತನಾಯಗ ಮದಿಮೆ ಆಂಡನಾಂಡ ಮರ್ಮಲ್ಲ ಹಿಡ್ದು ಕಲ್ಪ್ಯಾರೆ ದುಂಬು ಮಾಮಿ ಹಿಡ್ದು ಕಲ್ಪ್ಯಾರೆ ಬುಕ್ಕ ಮಲ್ಮೇರ ಹಿಡ್ದು ಕಲ್ಪ್ಯಾರೆ ಕಡೆ ಮುಟ್ಟಲ್ಲ ಕಲ್ಪನೇ ಅದು ಪೋಂಡತಿ ನಮ ಕಲ್ಪವನೇಪ ನಮ ಅವೇ ಏನ್ ಮನ್ಪುನಿ ನಮ ಏಪ ಕಲ್ಪವ್ನಿ ಯಾನಿತ್ತೆ ಎಂಕ ಮಗೆ ಮಗ ಮಗೆ ಮಗಕ್ಕ ಮದಿಮೆ ಆತಂಡಿ ಅಂದ ಹಾಡಲ್ಲ ಗೊತ್ತಾಪುಜಿ ಬಂಡೆ ಹಣ ಅಂಚ ದಿವೊಂದೆ ದಿವೊಂದೆ ಅಂಚ ಬೊಕ್ಕ ಪೇರ್ ಗೊತ್ತು ನೇರಿಗೆ ಪೇರಿ ಬೆತ್ತ ಬುಕ್ಕ ಇರ್ ಬೇತೆ ಒಂದೇನು ಪೇರ್ ಬನ್ನೆ ಗೊತ್ತಾನ ಪೇರ್ದ ಮಿತ್ತು ಬರ್ಪುನು ಪೇರ್ನು ಬೆಚ್ಚ ಮಲ್ತು ನನಗೊಂಜಿ ಬಾವೆ ಬರ್ಪುಜ ಬಾವೆ ಐನಿಂಚ ಚೀಂಕಿರಿದ ಕಡ್ಡಿ ಡಿಂಚ ಒಯ್ತು ದೆಪ್ಪು ದೆಪ್ಪುನು ದೆತ್ತದೊಂಜಿ ತಿಪ್ಪಿಗೆ ಬಾಡ್ನು ಐಕೊಂಚೂರು ಮಂಜಲ್ದ ಪೊಡಿ ಬಾಡ್ದು ಕಾಲಡ್ಡಾದು ಮೋನೆಗೆ ಪೂಜುನು ಚತ್ತ ಸೌಂದರ್ಯ ಸೌಂದರ್ಯ ದುಂಬು ಮಲ್ಪೆದೆ ಇತ್ತ ಅಂಡ ಮದಿಮೆ ಆದಿತ್ತೆ ಮುರಣಿ ಮಗ ಕೊಂಜಿ ಕಟ್ಟುನ ನಾಲಿಗೆ ಇತ್ತ ಅವ್ವಾನ್ಲ ಉಂಡ ಪುರ್ಸೋತುಂಡ ಎರ್ಮೆದ ಬೇರೆ ಎಂಚಿನಿಗೆ ಪೆತ್ತದ ಬೇರೆ ಅವು ಸಯ್ಯಾಡು ಬೇರೆ ಸಂಸಾರದ ಬಗ್ಗೆ ಪನ್ಪುಂಡ ಎಂಕೊಂಜಿ ಮಾಮಿ ಇತ್ತುಂಡು ಒಂಜಿ ಕಂಡನೆ ಉಂಡೆ ಬರ್ತಿಗೆ ಇತ್ತುಂಡು ಮಾಮಿ ಅವು ದೇವರ ದೇವಟಿ ಅನ್ ಬತ್ತದೊಂಜಿ 10 ವರ್ಷದ ಉಳ್ಳೈಡ್ ಸೈತು ಕೆರ್ನತ್ ಸೈತ ನಾರಿ ಬೇಜಾರಾದ ನನ್ನ ಎಂಚಿನ ಎಂಚಿನ ತುಯ್ಯಾರು ಉಂಡು ಒಂದು ಬಣ್ಣ ಅಂದೆ ಎಂಚಿನೆ ಉಂತುನ್ ಲಾಪುಜಿ ಕುಳ್ಳುನ್ ಲಾಪುಜಿ ಮುಟ್ಟುನ ಲಾಪುಜಿ ಬತ್ತನ ಲಾಪುಜಿ ಬೊಕ ದಾಯಿ ಪದರ ಒಲ್ಪ ಜೆಪ್ಪೆ ಜೆಪ್ಪೆದ ನೆಲ್ಪ ಗೊತ್ತು ಎಂಕಲ್ನ ಕೊನೆಡಿ ಹಾ ಕೊನೆಡಿ ಅದ ಆ ಮಗನ ಮಿತ್ತು ಮಗೆ ದಾ ಮಗೆ ಯಾನ್ ಬಣ್ಣ ಲೆಕ್ಕ ಪೊಡು ಸೈತನಾಡೆ ಮುಟ್ಟಾನು ಮಗೆ ನಾಯ್ತ ಅನ್ಪೆ ತುಕ್ಕಾಂದು ಒಂಜಿ ಅಪ್ಪೆಲ್ ಒಂಜಿ ಮಗಕ್ಕ ಮದಿ ಮೇಂಡ ಆಯನೊಟ್ಟಿಗೆ ಅಲ್ಪ ಆಯನ ಕೊನೆಡಿ ಜೆಪ್ಪುನ ಕ್ರಮ ಉಂಡ ಉಂಡ ಇತ್ತೆ ಇರ್ನಿಲ್ಲ ಲಂಚಾತನ ನಿಕ್ಲ ಸಂಸಾರದ ವಿಷಯ ಎಂಕ್ ದಯ ಫಂಟ ಬೊಕ್ಕ ಇರ್ ಎಂಕಲ ಸಂಸಾರದಲ್ಲಿ ಬಾರಿ ಬರುಡು ಬಾಯಿ ಬುಡ್ದು ಕೇನ್ ಬಾರು ಹಾ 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 ಅಂದ ಹಾ ಹಾ ಅಂದು ಬೊಕ್ಕೊರೆನ ಸಂಸಾರದ ಒಂಜಿ ಕತೆ ಕೆಂಡು ಎತ್ತು ಖುಷಿ ಆತ ನಿಕ್ಲೆ ಈ ಪಣಪುನಲುಲ್ಲಾಗೆ ಪನ್ಪುನೆ ಎನ್ನ ಎತ್ತೇನ್ ಪನ್ಪುನೆ ಸೈತೇ ಪೋಡ ಮಗಕ್ಕ ಒಂಜಿ ಪೊಣ್ಣು ತಿಕ್ಕದಿರ ಬೇರೆ ಡೋಲಿದೆ ಲೆಕ್ಕ ಉಂಡು ಮೇಲೆ ಅವಕ್ಕೆ ಅವು ಮುಲ್ಪದತ್ತವು ಅವು ಬೊಟ್ಟುನವು ಡೋಲು ಡೋಲಿ ಗೊತ್ತುಂಡೆ ಇರ್ ಅಂಚಿ ಅಂಚಿ ಉಂಡು ಕೇರಳ ಡುಂಡುಗೆ ಅಂದೆ ಅಲ್ಪ ಮಾತ ಡೋಲಿ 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 ಬನ್ನೊಂದು ಜನಕುಲ ಕುಲ ಪೋಪುನ ಅಂಚಿತ್ತು ನಾವು ಮಾತ ಅಂಡ ಎಂಚ ಉಳ್ಳಲಿಯೇ ಮಾರಿ ಮುತ್ತುಂತು ಇಲ್ಲ ಕಾಪುಂತು ನೇಲೆ ಜೂವ ಸೈಂದವಲೆ ಪೊಣ್ಣು ತುಯರೆ ಬೊನ ಗೊತ್ತಿದೆ ಪೊಣ್ಣು ತುಯರೆ ಬೊನಗ ಯಾನ್ ಒಲ್ಪಾಡ್ದು ಪೋತೆ ಎಂಕ್ ಒಂಜಿ ಚೂರು ಎಂಕ್ ಎಂಕ್ ನೆತ್ತೆ ರಕ್ತ ದೊತ್ತಾಡ ಉಂಡು ಬೇರೆ ಏನಾಯ್ತು ಒಂಜಿ ಚೂರು ರಡ್ಡು ದಿನ ಅಂದೆ ತರೆ ತಿರುಗಲೆಕ್ಕ ಅದು ಏನನ್ನ ಜೆಪಡದು ತಿರ್ಕೊಣದು ಅಲ್ಪ ಇಂದು ಮುಕುಲೆಂಚಿನ ನೀರು ಪರಬ್ಬು ಪೋಪುನೊಂದು వంటದೆ ಮದಿ ಮೇಲೆ ತೂಡ್ನೆ ಎಂಚ ಉಳ್ಳಲಿಯೇ ತುಯೆ ತುಯರೆ ತಮ್ಮಿನ ಅವಸ್ಥೆ ತೂಡು ತರೆ ಕುಜಲ್ ಮಿನಿ ತೂಡು ಬಣ್ಣ ಬಣ್ಣೆತ್ತ ಕಪ್ಪು ಬುಕ್ಕ ಇತ್ತೇನೆ ಬಣ್ಣ ಪ್ರಾಯ ಹೆಚ್ಚಾತಂಡು ನಲ್ಪ ಕರಿದುಪ್ಪು ಎನ್ನ ಮಗೆತ್ತಲ್ಲ ಅತ್ತತ್ತ 32 ಜಾಗ ಕಟ್ಟನೆತ್ತ ಕಟ್ಟನೆ ಎಂಕ ಎಂಕ ಏತಿ ಬಜ್ಜಿ ಕಮ್ಮಿ ಬೇರೆ 44 45 ತುಳೈ ಬೊಕ್ಕ ಎಂಕ ಎಲ್ಲೆಡು ಮದ್ಮೆ ಆತಂಡಿ ಬೊಕ್ಕ 10 ವರ್ಷ ಎಲ್ಲೆರಂಡ 10 ವರ್ಷ ಎಂಕಲ್ನ ಅಪ್ಪಕ ದುಂಬುದ ಕಾಲ ಇಂಚತ್ತದ ಕಾಪಕ ಕಟ್ಟದ ಬಿಡ್ನೆ ಸಾಂಕೇರಂದು ಆಪುನು ಆಂಡ ಮದ್ಮೆ ಆಲ್ತೀರ ಮದ್ಮೆ ಅನ್ಬಲ್ಲೆ ಅಂಡ ಅನ್ಬಲ್ಲೆ ಐನ್ ಹಿಡ್ದು ಬುಕ್ಕ ಒಂಜಿ ಮಗೆ ಎತ್ತು ಒರ್ಂಬ ಜೋಕುಲು ಎಂಕ್ ಪೋತ ದೂರ ಊರು ಪಿದೈಊರು ಪಿದೈಊರು ಕೆಂಚಿನಿ ಗೊಪ್ಪನೆ ಪೋಯಿನೆ ತೀರ್ ಪೋಯಿನೆ ಆಯ್ತು ಒಂಜಿ ಒರಿ ಒಂದುಂಡು ಐನ್ನೆ ತನ್ನದಣ್ಣ ಆಯೆ ಆಯೆ ಅಂಚ ಸಾಧಾರಣ ತಾಂಡ ಪ್ರಾಯ ಅಂಚ ಬೇರೆ ಅದ ಗೊತ್ತಿಲ್ಲ ಯಾನು ಮರ್ಮಲ್ನ ಬಗ್ಗೆ ಎನ್ನಿನು ಎಂಕಲ್ನ ಕಾಲೋಡು ಇಂಚತ್ತು ಜಪ್ಪ ಮಾಮಿ ಐಟೆ ಬರ್ಪುನು ಬನ್ನಗ ಎಂಕ್ಲ ಒಲ್ಪ ಕುಲ್ಲೇದ ಕಿರ್ಪುನಿತ್ಯತಿ ಒರ್ಂಬರೆ ಲಕ್ಕನಾಗ ಬುಕ್ಕ ಬೊಲ್ಪುಗು ಯಾನ್ ಲಕ್ಕದು ಮಾತ ಅಟಿಲ್ ಮಾತ ಮಲ್ತದು ಯಾನ್ ಮಾತ ಪೋದು ಅಡಿತದು ಕಿದೆ ಅಡಿಕೆ ಮಾತ ಪಾರ್ದ ಬುಕ್ಕ ಲಕ್ಕುಂಡು ಮೆಲ್ಲ ಹಾ ದೇಬೇರು ಮೂಡ್ಲೇಕ ಐಡ್ದು ಬುಕ್ಕ ಆಂಡೆ ಒಂಜಿ ಬಟ್ಟಿ ಮಿನಿ ತಿನ್ಪಾಳು ಸಜ್ಜಿಗೆ ಮಿನಿ ಮಲ್ತನ ಬಟ್ಟಿ ಒಂಜಿ ಆತು ಈ ನಮೂನೆ ಯಾವ ಜೈಕ್ ಎರ್ಮೆಗ್ ಮಡ್ಡಿ ಕೊರ್ಲೇಕ ಆಂಡ ಐಕ್ ಸಣ್ಣಿ ಮಿರಾಡ ಪನ್ನ ಒಂಜಿ ಆಂಡ ಬೇಲೆ ಮಲ್ಪುಂಡ ಐಕ್ ಸಮಾತ ಎಂಕೊಂಜುಂಡು ಮಾತೆರೆಗ್ಲ ಉಂಡು ಎಂಕ್ಲ ಒಂಜಿ ಎಂಚಿನವು ಕಂಡನಿ ವೈಕ್ಲ ಒಂದು ಪಾಂದವುದೆಲ್ಲ ಕೊಂಡು ಸರ್ತ ಹೌದ ಬಸವ ಹೌದು ಅಲ್ಲ ಬಸವ ಅಲ್ಲ ಇತ್ತದಲ್ಲ ಈತ ಬರ್ತಾನು ಒಲ್ಪ ಸೈತದಿಂದ ಏರೇ ಗೊತ್ತು ಪಾಪ ಒಳ್ಳರಿಯೇ ದಾನೆಲೆತ್ತ ಶೀಲ ಎಲ್ನಲ್ಲ ಬೇನೆ ತೆರಿಲ ಈಲ ಶೀಲ ಬೇನೆ ತೆರಿಲ ಈಲ ಎನ್ನಲ ಬೇನೆ ತೆರಿಲ ಈಲ ತಾನ ದೇವರಿಗೆ ಮುಗಿದ ದಿನಲ ಆ ತಾನ ದೇವರಿಗೆ ಮುಗಿದ ದಿನಲಯ ಬೋನ ಉಲ್ಪಿನ ನಿಚ್ಚದ ಕಜ್ಜನೆ ದಾನೆಲೆತ್ತ ಶೀಲ ಎನ್ನಲ ಬೇನೆ ತಿರಿಬೀಲ ಶೀಲ ದಾನೆಲೆತ್ತ ಶೀಲ ಶೀಲ ಅವೇ ಚೀಲ ಅಡ್ಡ ಊರಿನ ಪುಲ್ಯ ಗಂಡಿನಿ ದಾಲಜ್ಜಿಯ ಓಲುತ್ತಾರಿ ಯಾನಲ್ಪ ಬೇಲೆ ಅಂತೊಂದಿತ್ತೆ ಬೇಲೆ ಚೀಲ ಚೀಲ ತರಕಾರಿ ಅದು ಮಾರ್ಯಾದಿ ನಾನು ಚೀಲಲ್ಲೇ ಲೆಪ್ಪುನತ್ತ ಚೀಲಂದ ಲೆಪ್ಪುನಂಡ ಅವು ದುಮ್ಮಾಂಡು ಇತ್ತೆ ಜೋಕುಲು ಮಲ್ಲ ಮಲ್ಲ ಆತು ಜನ ಮಗಿ ನಾಲ್ಕು ಎದುರುಡು ಒಂಜಿ ಪೊರ್ಲುಡು ಬಾತಿ ಇರ್ಲಿ ಬೇಲೆ ಏತಿಜ್ಜಿ ಮಾರ್ಯಾದಿ ಪುಲ್ಯ ಗಂಡೆಲ್ಲ ಹಾಕದು ಮೀದು ಬೋದು ಭೂತೊಲೆಗೆ ಮತ್ತ ದೀಪ ದೀದು ಕೈ ಮುಗಿದು ಮತ್ತ ಬರ್ನಾಗ ಈತ್ ಬರ್ತಾಂಡವ ಅಲ್ಪ ಕಿದೆ ತಲ್ಪಲ ಒಂಜಿ ಚೂರ್ಲ ಬೇಲೆ ಆತಜಿ ಆ ಬೇಲೆ ಎಲ್ಲ ಮಲ್ಪೊಡೆ ಅನು ಗೀರ್ ನುಪ್ಪು ತಿನ್ಪುನ ಮಣ್ಣು ತಿನ್ಪುನ ಏನು ಈ ತಿಂತುನೇನು ತಿನ್ಪುನೆ ಪೆದಂಬಾತಿರು ಚಿರಂಡ ದಮ್ಮೆ ಎಂಚಿನಯ ನುಪ್ಪೆ ತಿನ್ಪುನು ನುಪ್ಪು ತಿನ್ಪುನತ ಮುಲ್ಪ ಇಲ್ಲ ಎಂಚಿನ ಮಾತ ನಡಪುಣ ಈರೆ ಗೊತ್ತುಂಡ ಎಂಚಿನ ಗೊತ್ತುಂಡ ಈರೊಂಜಿ ಆನ ಅಂಜೋವತ ಈರೆಗೆ ಈರೆಗೆ ಗೊತ್ತುಂಡ ಈರೆಗೆ ಸೊಯ ಉಂಡ ಮಾತಲ ಏನನ್ ಪತ್ತಾದ್ ಪಾಡ್ನು ಯಾನು ಮುಲ್ಪ ದಾಲ ಪಣ್ಣಾಡ ಆಲು ಜೋರು ಆಲು ಜೋರು ಎಂಚಿನ ಆಂಡಿ ಐತೆ ನಿಕ್ಲೆ ತಾನೆ ಬಾಯಿ ಬರ್ಪುಜ ಮುಲ್ಪ ಎಂಚಿನ ನಡಪುಣ ಕಣ್ಣು ಪುಡತ್ತಿನ ನಿಕ್ಲು ನಾವು ಎಂಚಿನ ನಡಪುಣ ಮಾರೇದಿ ಮುಲದ ಎಂಚಿನ ಆಂಡಿ ಸಂಗತಿ ಮಗನ ಒಂಜಿ ನಾಲಿಗೆ ಕಟ್ಟಿಜ ಮುರನಿ ಒಂಜಿ ಉರುಕು ಕಾಟದ ಮಗ ಉರುಕು ಅತ್ತೆ ಆಯಕ ಮದಿಮೆ ಅಲ್ತಿಜ ಮದಿಮೆ ಅಲ್ತಿನದೇ ಮದ್ಮೆ ಮದಿಮೆ ಮಲ್ಪುಂಡ ಹಿರಿಯಕ್ಕಲು ಮದಿಮೆ ಮಲ್ಪುಂಡ ಜೋಕ್ಲೆಗ್ ಕೆಲವೊಂಜಿ ಜೀವನ ಆಗಲಿ ಎಡ್ಡೆ ಆವಡು ಮದ್ಮೆ ಮಲ್ಪುಂಡ ಎಡ್ಡೆ ಆವಡು ನನ್ನ ಎಂಕಲ್ನೆಲ್ಲ ಪ್ರಾಯ ಸಂದೊಂದು ಬತ್ತಂಡಿ ಎಂಕಲ ಕುಳ್ಳುದು ತಿನ್ನಾಗ ಆಕಳೊಂದು ಎಂಕಲೆ ಬೆಂದಿದ್ದು ಕೊಣತು ಪಾಡೋಡು ಅಂದಾತ ಅಂದಪ್ಪ ಅಂದಾತ ಅಂದ ಬೆನ್ ಪೂಜೆನಾಯೇ ಬೆಂದು ಕಂಡ್ರ ಕನ ಪೂಜೆನಾ ತಾನೆ ಹೊರ ಪೂಜೆನಾ ವೈಕ್ ಕಡಿಮೆ ಆಲ್ದೆ ಅಯ್ಯ ಆಯ್ ಪುಲ್ಯ ಕಂಡೆಲ್ಲ ಕೊಂದು ಪಾಪ ಬೆನೇರ ಓಪೆ ಕೂಡ ಬೆನ್ ಪೂಜೆ ಬೆನ್ ಪೂಜೆ ಹೆಚ್ಚಿನ ಆಯನ ಪನ್ಪುನತ್ತಾನೆ ಆಯ ಬೆನ್ಪೆ ಆಯ ನಮ್ಮ ಮಗಿ ನಮ್ಮ ಎನ್ನ ಮಗಿ ಯಾನ್ ಬನ್ನಲೆ ಕೊಲ್ಲೆ ಬೊಕ ಆಯಗಿ ಎನ್ನ ಬುದ್ಧಿಯೇ ಬತ್ತದಿನ ಅಂಚಾಯ ಬೆಂದು ಆನ ಮುನ ಕೊಣತದಿಲ್ಲ ಈರ್ನ ಬೆಂದು ಈರ್ನ ಬುದ್ಧಿ ಬತ್ತದನ್ನ ಇತ್ತೆಲ್ಲ ನಿಗಾರಂದ ಎತ್ತುದೆ ಮುಲ್ಪ ಕುಲೊಂದು ಯಾನವು ಪನ್ಪುನತ್ತಿ ಅಲ್ತೆ ಮರ್ಮಲ್ ಬತ್ತಿಜಲ ಅಲ್ಲೇನ್ ತೂತಾರ ತೂತೆ ತೂತಾರ ಎಂಜಿನ ಎಂಜಿನ ಬೇಲೆ ಅಲ್ಪೋಲು ಅಲ್ಲ ಬೇಲೆ ಅಲ್ಪೋಲು ಬೇಲೆ ಮಲ್ಪಲಕ್ಕೆ ಎನ್ನತ್ತಿ ಲಕ್ಕಣಿಗೆ ಎತ್ತು ಬರ್ತಾಪುಂಡು ಲಕ್ಕನಗ ಒರ್ಬರೆ ಬತ್ತಾಪುಂಡು ಅಂದ ಅಂದ ಮಧ್ಯರಾತ್ರಿ ಮುಟ್ಟ ಏರ್ಡ ಅಮ್ಮನ ಕುಲೊಂದು ಮುಳು ಅಲ್ಪ ಎಣ್ಣೊಂದು ಪುನಃ ಕುಳು ಪಾತೇರ್ನ ಕೊಂಚ ಯಚನ ಮಲ್ಪೋಲಪ್ಪ ಅಂದ ಎಂಚಿನ ಎಂಚಿನ ಬರ್ಸ ಬರ್ಸ ಅಂಡ ಬೇಗ ಜಪ್ಪೇರ ಅಲ್ಲಿ ಎಂಚಿನ ಬೇಲೆ ಉಂಡು ಬೆನ್ಪು ಜಾಲಿ ಬೊಡಿ ಏನೊಂಜಿ ಮಾಮಿ ಅಂದ ಮಾಮಿ ಏನನ್ ಗೆನ್ಪೋಲ ಈರ್ತೆ ಸಮ್ಮಲೆ ಅಂದ ಈರೇನ್ ಗೆನ್ಪೋಲ ಅಲ್ಲಿ ಗೆನ್ಪೋಲ ಹಾ ಅಂದ ಏನಲ್ಲ ಪಂಡ ಏನನ್ ಗೇನ್ ಪೂಜಲು ನಿನ್ನನ್ ಗೇನ್ ಗೇನ್ ಪೂಜಲಿ ಬೇಲೆ ಬೇಲೆ ಇತ್ತವ ಲಕ್ಕುನಗ ತಡ ಕುಡ ಇಂಚಿಡ್ದು ಬೇಲೆಲ್ಲ ಇಜ್ಜಿ ರಾತ್ರಿ ಜಪ್ಪುನ ತಡ ಅಂದ ಒಂಜಿ ಕಜಿಪ್ಪು ನಮ್ಮ ಏತು ಸಮಯ ಅಂಡು ಉಪ್ಪೆ ಚಾಪುನಂದ ಏಪ ತುಂಡಲ ಈ ಕಜಿಪ್ಪುಲ ಏ ಮಲ್ತನ ಬೊಕ್ಕ ಯಾನೇ ಮಲ್ಪ ಯಾನೆ ಮಲ್ತನ ಸರಿ ಪುಂಡಿ ಹಾಲು ಮಲ್ತನ ಉಪ್ಪೆ ಚಾಪುನ ಅಂದ ಬೊಕ್ಕ ನಿಕ್ಕ ಅವು ಬಣ್ಣ ಮಾತ ಬೇಲೆ ಏ ಮಲ್ಪ ಏ ಪಂಡ್ಲ ಹೊರ ಉಪ್ಪು ಸರಿ ಅಂದ ಮುರನೆಂಜಿನ ಗಂಜಿ ಮಲ್ತಿತ್ತಲ್ಲಿ ತಿನ್ನೇರಾತನ ಮುಗುಲರಿನ ದೆತ್ತದ ಏನ್ ಎಂಜಿನ ಜಲ್ಲಿಗಲ್ಲಿ ತಿನ್ನೇರ ಪೂಜೆ ಹಿಡಿದು ಎಂಕ್ಲ ಸೈ ಹೊಡ್ದು ನಂಡು ದತ್ತ ಮಲಿಂಚ ಮಲ್ಪುನೆ ಅಂದ ಅಂದ ಒಂಜಿ ದಾಯ್ತಲ್ಲ ಹಂಗಾದೇನೆ ಬರ್ಕಂದ್ ಮಂಡವ್ ಬೆಚ್ಚಪ್ಪುನ ಚೌಲಿ ಚಪ್ಪಟೆ ನೀರ್ಪಾಟೆ ಮಲ್ತದ ಏರೆಗೆ ಮಲ್ದೇನೆ ಪೆತ್ತೋಗ ಅರ್ಕಂಜಿ ಈ ಪನೋಡ ಮಾರೇದಿ ಮಾಮಿ ಅತ್ತ ಎಂಚಿನ ಮಾಮಿ ಅತ್ತ ಯಾನ ಎಂಕ ಏಪಲ ಪಂಡು ಬಂಡದು ಬಡ್ತೀನಿ ತಿಕ್ಕನ ಕಳ್ಳ ಮನ್ಪಲ್ಗೆ ಮಾಮಿ ಜೋರು ಮಾಮಿ ಜೋರು ಒಂದು ಐಕಿ ಇನ್ನಿ ತೇರಿ ಎಣ್ಣೆತ್ತನೆ ಇನಿ ಎನ್ನ ಕಣ್ಣೆದುರು ಈರ ಆಲೆಗೆ ನೆರೋಡು ನೆರ್ಪು ಜಾರ ಯಾನ್ನ ಎಣ್ಣ ಪುನ ಎಣ್ಣ ಪುನ ಎನ್ನ ತೆಕ್ಕಿತ್ತಿಲ್ಲ ನಿನ್ನ ಈ ಈ ಪುನಕ್ಕೆ ಎನ್ನ ತೆಕ್ಕಿಪ್ಪು ಚೀಲ ಮಂಡೆ ಬೆಚ್ಚ ಏ ಪಡ್ದುಕ್ಕ ಎಂಚಿನವು ಆಪುಜಿ ಬಂಡ ಆಪುಜಿ ಬಂಡ ಎಂಕ ತಡೆ ತೊಟ್ರೆ ಆಪುಜಿ ಈ ದಾಯ ಬುಲಿಪ್ಪ ಮಾರ ಎನ್ನ ಕಲ್ತನ್ ಮಣ್ಣ ಇರು ಬಾತುಕೊಳ್ಳಿ ಪೋಯ್ಲೆಕ್ಕ ಮೂಚಿ ಸುತ್ತು ಬಾತದೆ ಬಣ್ಣ ದೇಶ ಎಂಕ ತುಂಬುದಲೆಕ್ಕ ಬಾರ ಆಪುಡೈತೆ ಇತ್ತ ಅಂಚನೆ ಓಪನ್ ಯಾನ್ ಈ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಈ ಎನ್ನ ಮರ್ಮಲತ ಎನ್ನ ಮರ್ಮಲ ಯಾನ್ ಮಲ್ಲೆಕ ಕೇನೋಡ್ ಕೇನೋಡು ಕೇನೋಡ್ಚಾ ಕೇನೋಡು ಎನ್ನ ಬುಡಿದಿ ಈ ಅತ್ತ ಅತ್ತ ಅತ್ತಂದ ಏರ್ದ ಕೆಣ್ಣೀರು ಅತ್ತ ಈ ಎನ್ನ ಬಿಡಿದ್ದೆ ಅತ್ತ ನಿನ್ನ ನಿನ್ನ ಬೆನ್ಪಾವುನ ಹಾಲು ಕುಲ್ಲು ತಿನ್ಪುನ ಇತ್ತ ಇಂಚ ತೊಳಿಯ ಮುರಾಲಿ ಮುರಾಲಿ ಬಣ್ಣಗಂದ ಇಂಚೆ ತೋಳು ಇತ್ತೆ ತೊಳಗೆ ಅಡೇಗೆ ಗಾಲಿ ದಿಂಜಿ ಲೆಕ್ಕ ಓ ಅಹಂಕಾರನೇ ಅಪ್ಪ ನನ್ನ ಎಂಕ್ಲೇ ಬೆನ್ಪಾರನೇ ಬೈದಿನಿ ನಾನು ಮಧುರ್ದ ಗಣಪತಿ ಮೂಡಪ್ಪ ಸೇವೆ ಹಿಡಿದು ಬುಕ್ಕ ಅಡ್ಡ ಬುಲೆಪ್ಪುನಿಗೆ ಉದ್ದಲ ಬುಲೆಪ್ತು ಒಂದು ಉದ್ದಲ ಅಡ್ಡಲ ಪೂರ ತಾರಿ ನೇಲೆ ತಾರಿದ ಲೆಕ್ಕ ಆತಳು ಬಣ್ಣ ತೂತಾನ ಒಲಂದ ಕತ್ತಲೆ ನಿಮ್ಮ ಅಬ್ಬುಣ ಮೇಲೆ ಉಂಟುಂಡ ದಾಲ ತೋಜ ಅಂದ ಕೂಲಿ ಮಾತ್ರ ತೋಜ ಕೂಲಿ ಮಾತ್ರ ಇಂಚಿನವು ಬಣ್ಣ ಹೋಯ್ತು ಅನ್ನತ್ತ ಬಣ್ಣ ಮೋನೆಗೆ ಮೂಜಿ ಸರ್ತಿ ಬಣ್ಣ ಹಾಕಬಲ್ ಬೋಲ್ ಪಿದಾಯಿ ಬಣ್ಣಗ ಕಣ್ಣದ ರೆಪ್ಪೆ ತೂತಾರ ಪತ್ತಾವನೆ ಕಣ್ಣದ ರೆಪ್ಪೆ ಇಂಚದೆತ್ತು ಒಂಜಿ ಕುಪ್ಪಿಡ್ದೆತ್ತು ಪತ್ತಾವನೆ ಇಂಚ ಪತ್ತಾವನೆ ಕುಜಾಲ್ ತೂತಾರ ತಾರಿ ವರ್ದಲ್ಲ ಕೆತ್ತು ಇನ್ನು ಕಪ್ಪು ಮಾಲ್ತನೆ ಕಪ್ಪು ಮಾಲ್ತನೆ ತೂತೇನೆ ಕಪ್ಪು ಮಾಲ್ತನೆ ನೆರಳಿ ನೆರಂದ ಮಿನಿಗೋಡು ಬರಡಿ ಬತ್ತಂಡ ಬಿಡೆ ಬತ್ತಂಡ ಯಾನು ಬಿಡೆ ಬತ್ತಲ್ ನೆರಳಿ ದಾನೆ ಮಾಮಣ್ಣ ಲೆತ್ತರಿ ಇದೇ ಮಾಮಣ್ಣ ಬರ್ಲಿ ಇಂಚಿನಾಗ ಪಾಯಸ ಪಾಯಸನ ಈರೆಗೆ ಚೀಪೆ ಬಂದ ಬಾರಿ ಬಾರಿ ಮೋಕೆತ್ತೆ ಚೀಪೆದ ಪಾಯಸ ಅಂದು ಪಾಯಸಗೆ ಪಾಯಸ ಬೋಡ ಬೋಡ ನಿಕ್ಕು ಬೋಡ ನೀರು ಬರ್ಲೆ ಮಾಮಣ್ಣ ನೀರು ಅಲ್ಪ ಕಕ್ಕೆ ದಿನಗ ತಡ್ಪೆಗೆ ಮೈಪುಗ ಮಾಮಣ್ಣ ಮಾಮಿ ಮಾಮಿಗೆ ಚೀಪೆ ಹಾಕಿ ಮಾಮಣ್ಣ ದಿನೇ ಮುಲ್ಪ ದಿಲ ಈ ಧ್ಯಾನ ಎಂಚಿನ ಪಂತೀನಿ ನಿರ್ಲಿ ನೆರಿ ಸುರು ಮಲ್ಪಿ ಸುರು ಮಲ್ಪಿ ಎನ್ನ ಬಿಡಿಯತಿ ಮೊಲ ಗೊತ್ತುಂಡ ಅಸ ಹೌದಾನೆ ಮಾಮಣ್ಣ ಎಂಕು ಗೊತ್ತಿಜ್ಜೆ ಎಂಕಿ ಇರ್ದಾನೆ ಜೋಕ್ಲೆ ಪಾಠ ಮಲ್ತಲೇಕ ಪಾಠ ಮಲ್ಪನ್ನ ಆರ್ ಮಾಮಿ ಈರ್ ಮಾಮು ನಿಕಲ್ ರಡ್ಡು ಜನ ಎಂಕ್ಲಲ್ ತಾರನ ಅಪ್ಪೇಲ ಅಮ್ಮೇಲ ಯಾನು ನಿಕಲ್ನ ಮೋಕೇದ ಮರ್ಮಲ್ ಆತತ್ತೆ ಮಾಮಣ್ಣ ಅಂದ ಅಂದ ಯಾನ್ ಅಮ್ಮೇರ್ಲೆಕ್ಕ ಜೋರ್ ಪಾತೆ ಜೋರ್ ಮಾಡ್ತಾರೆ ಬಂತಿದ್ದಾನೆ ಪೊಲಿಯು ಮಾರಿ ಜೋರ್ ಎಂಕಿನ ಪೊಲಿಯರ ತಲಕ್ಕೆ ಜೋರ್ ಅನ್ಪಿ ನಿಕ್ಕೆ ಗೊತ್ತಾ ಆತ ದಾನೆ ಮಾಮಣ್ಣ ಈರ್ ಬಚ್ಚಿರ ಪೂಲ್ ತಿಂದಾರೆ ಇಜ್ಜಿಯ ಪೂಲ್ ಇಜ್ಜಿ ಪೂಲ್ ಯಾನ್ ಇತ್ತ ತೋಟಗು ಪೋದು ಬಜ್ಜೈ ಪೂರ ಪೆಜ್ಜಿದ್ದು ಕಣಾತ್ಪೆ ಬೊಕ್ಕ ಪೂಲ್ ಮಾಡ ಎಂಚಿನ ಪಂತೀನಿ ನೆರ್ಲಿ ಅಂತ ಬಣ್ಣ ಅಂದ ನೆರ್ಲಿ ಓ ನೆರ್ಲಿ ಅಂದ ಎರು ಭಾತೇರುಂಡು ಗೆತ್ತಲ್ಲಿ ಅಂದ ಎರು ಭಾತೇರು ಅಂದ ಎರು ಸಮೇತ ಪಾತೇರು ಸುಮ್ಮ ನೀರೇಗ ಪಾತೇರು ಸಂಕಟ ನೀನ ಕರ್ಮ ಮರೆ ಅಲ್ಪ ಎರು ದಾದನ ಕರೆ ಉಂಡು ಕರೆ ಕರೆ ದಾದನ ನೆರ್ಲಿ ನೆರ್ಲಿ ಎರ್ಮೆ ಜಾತಿಯ ತಾನೆ ಸೊಕ್ಕೆಯ ಬೆರ್ಮೆ ಬಾಳುವೆನು ನಿಚ್ಚಲ ಎರ್ಮೆ ಜಾತಿಯ ತಾನೆ ಸೊಕ್ಕೆಯ ಸೊಕ್ಕೆಯ ಎರ್ಮೆ ಬೆರ್ಮೆ ಬಾಳುವೆನು ನಿಚ್ಚಲ ಕರ್ಮಫಲ ಎಂಕಿಲ್ಚ ನಿಡೆ ಕಾಂತದೀಡೆ ಓ ಎಮ್ಮೆ ಆನೆ ಸೊರ್ಕಿಯ ಎರ್ಮೆ ಎರ್ಮೆ ಜಾತಿದಾಲೆ ಮಲ್ಲಜ್ಜಿ ಈ ಎರ್ಮೆ ತೊಂದರೆ ಅಜ್ಜಿ ಕಂಜಿ ನನ್ನ ಪಾಡುಡಾತ್ರ ಕಂಜಿ ಪಾಡ್ದನ ಎರ್ಮೇಲೆ ನನ್ನ ಕಸಾಯಿಗೆ ಕೊರಡ ಕಸಾಯಿ ಕೊರಡು ಬುಕ್ಕ ಕಂಜಿ ಪಾಡ್ನ ಎಂಚಿನಕ್ಕೆ ಬಲಿ ಏರಿಗೆ ಬಣ್ಣ ಬೋಲ್ತು ಅಟ್ಲೆ ಎಂಕ ಬಣ್ಣ ಎಂಕ ಬಂಡಾನ ಈ ಏನನ್ನ ಕಸಾಯಿ ಕೊರಡು ಮನ್ಪಣ ಅಂದಯ ಇರೇನ್ ಏರ್ ಬನ್ನಿ ಯಾನ್ ಎರ್ಮೆನ್ ಈರೆಗ್ ಪನ್ನತ್ತು ಎರ್ಮೆ ಬಣ್ಣ ಎರ್ಮೆ ಯಾನ್ ನೀನಾನ್ ಬಣ್ಣ ಎರ್ಮೆ ಅಂದ ಎಂಕ ಏನಡ ಎರ್ಮೆ ಬತ್ತಕ್ಕೆ ಏನಾಡಿ ಈರ್ದಾಯಕ್ಕೆ ಏನು ಈರ್ ಎರ್ಮೆನಾ ಆತ ಅಂದೆ ಅವು ಪಾಡಿ ಸೈಯಾಡಿ ಎನ್ನ ಕಂಡ ನನ್ನ ಮಂಗೆ ಯಾನ್ಲ ಐಕ್ಯ ಕಾಪುನು ಸೈಯಾಡು ಸಯ್ಯ ಕಾಪೈ ಕಾಪ ಕಾಪ ಎಂಕ ಗೊತ್ತುಂಡು ಕಾಪ ಅಂದೆ ದಾನೆ ಯಾನ ಸೈತನದಾಯ್ತು ಅಲ್ಪ ಈ ಬುಕ್ ಅಂಚತ್ತ ವಿಷಯ ಸೈಯಾಡು ಅಂದು ಸೈಯಾಡಿ ಒಂದು ಸೀರೆ ಎಲ್ಲ ಉಂಟು ಯಾನ್ ಪಣ್ಣ ಲೆಕ್ಕ ಕೇನುಜಿ ಬಲಿ ಬಲಿ ಪಂಡತು ಕೊರ್ತಾಳೆ ಸೀರೆಗಳ ಇದ್ದಿನ ಉಂಟು ಜವ್ ಏನು ಏರ್ತದೆ ಏತ್ ಸರ್ತಿ ಕೂತ್ ಅಂದ ಆ ಸೀರೆಗಾನ್ಲ ಪಂಡಿದು ಕೊರಂಡ ಯಾನ್ ಪಂಡಿದು ಕೊರನಿರ್ದವ್ರ ಆರ್ನ ಸುಂಟೋಡು ಉಂಟುಜಿ ಕೆಲವುದಕ್ಕೆ ಪನ್ನವುಲ ಅರ್ಥ ಆಪುಜಿ ಪಣ್ಣ ಅರ್ಥ ಆಪುಜಿ ಪಣ್ಣ ಅರ್ಥ ಆಪುಜಿ ಎನ್ನ ಮಗನ ಈ ಮಂಗೆ ಮಲ್ತ ಮಗನ್ ಮಂಗೆ ಮಲ್ತದ ಇತ್ತೆ ದುಂಬುಜ್ಜಿನ ಓಡೆ ಪೋನಗಲ ಏನು ಏನು ಜೆತ್ತದ ಮಿಂತದ ಕಾರ್ ಬತ್ತದ ಪುಡ್ಡಿ ಆಡ್ದು ಪೋಪೇದೆ ಮಲ್ ಇತ್ತೆ ಬಾಸೆ ಕೆಟ್ಟನಾಲಿ ಮೂಜಿ ಕಾಸ್ತಾಲಿ ಈ ಬತ್ತದ ಎನ್ನ ಇಲ್ಲ ಗಾಡಿ ಮಲ್ತ ಎನ್ನ ಕಂಡ ನೇನ್ ಮಂಗೆ ಅಂತದಲ್ಲ ಇಜ್ಜಿನ ಜನಕ್ಕೂ ದೊಂಡೆ ನಾಲಾಯಿ ಬರ್ಪುಜ ಒಯ್ತಿರ್ನ ಪಾತೇರೆ ಸಂಕಡ ಜನಕ್ಕೂ ತೆಟ್ಲಾಕೇರೆ ಎರು ಬಾತಿ ಎರು ಮೇರ್ ನಮ್ಮೇನ ಎರು ಪಾತೇರೆ ಲಕ್ಕೊಂದು ಬೋಯ್ನೆ ಮಂಗೆ ಆಲ್ತದ ತಪಗೈ ದನೆ ಈರ್ ಪಾತೇರ್ನಾಗ ಒಂಚೂರು ಜಾಗೃತೆ ಆಲ್ತದ ಪಾತೇರ್ಲಿ ದನೆ ಮಾಮನ್ನಾಗೆ ನಾನು ಪಾಯಸ ಕೊಣತೆ ಐನ ಕೈ ಹಿಡಿದು ಒಯ್ತೆ ತೊಂಡ ಕೈನ ಒಯ್ತತ್ತೆ ಒಯ್ತದತ್ತೆ ಪಾಯಸ ಏ ಈರ್ ಬರೋಚ್ಚಿ ಇರಗೆ ಚೀಪೆ ಉಂಡತ್ತ ಚೀಪೆತ್ತನ ಈರ್ ಚೀಪೆದಂದಾಯ ಬರ್ಪುನು ಇತ್ತೆ ಚೀಪೆದ್ದಿ ಇಜ್ಜ ಹೌದಾನೆ ಮುರನಂಜಿ ಇತ್ತು ಪಿಜಿನ್ ತಿಂತೆ ಅವು ಚೀಪೆ ಪಿಜಿನ್ ಎಂಚಿನ ಎಂಚಿನ ಅವ ಒಂಜಿ ಲೋಟೆ ರಡ್ಡ ಆಯ್ನೆ ಎಂಚಿನವು ಎಂಜಿನವು ಪಾಯಸನ ಪಾಯಸ ಅವು ಪಾಯಸ ಈ ಒಲ್ಪದ ಸಕ್ಕರೆ ಕೊಡ್ತು ಬಾರ್ದಿನಿ ಒಲ್ಪದ ಬೆಲ್ಲ ಕೊಡ್ತದ ಬಾರ್ದಿನಿ ನರಮಣಿ ತಿನ್ನುವ ಇನಿ ನರಮಣಿ ಅಪ್ಪಗ ಯಾನ್ ಸೈ ಹೊಡೆದೆ ತಂಬಲಿ ಬಾರ್ದು ಕೊಡ್ತೀನಿ ಮನುಷ್ಯರು ತಿನ್ನುವ ಆಂಡಲ ತಿಂದಿರಿ ಅಂದ ಈರ್ ತಿಂದರೆ ಯಾರು ತಿಂದರೆ ಅಂದ್ರೆ ಚೀಪೆ ಚೀಪೆ ಲೆಕ್ಕ ಕೊಡ್ತೆ ಚಪಾಡ್ದ ಕಜಿಪು ಉಪ್ಪು ಕಮ್ಮಿ ಅನ್ನದ ಮಂಡ ಮನದ ನೀತು ಉಪ್ಪು ಬಾಡಿ ಉಪ್ಪು ಹೆಚ್ಚಂದ ಮನದ ಉಪ್ಪು ಬಾಡಿ ರೀತಿ ನಿಕ್ಲಕ್ಕೆ ನಿಕ್ ಮಾಮಿ ದಾನೆ ಈರ್ ಏತ್ ದಾದ ಪಂಡಲ ಎಂಕೆ ಈರ್ನ ಮಿತ್ತಿ ಏತ್ ಮೋಕೆ ಈರೇ ಗೊತ್ತಿಜ್ಜ ಮಾಮಿ ಮಕೆ ಯಾನ್ ಈರ್ನ ಬಗ್ಗೆ ಗೌರವ ಭಾವನೆ ದೀವನ್ನ ಹೆಚ್ಚಿನ ಗೌರವ ಭಾವನೆ ದೀಪನಿ ಎಂಕಲ್ನ ಕಾಲು ಎಂಕಲ್ನ ಕಾಲೋಡಿ ಇಂಚತ್ತಂಡ ಎಂಕಲ್ನ ಕಾಲೋಡಿ ಇಂಚತ್ತನ ಗೊತ್ತ ನಿಕಲ್ನ ಕಾಲೋಡಿ ಮಾಮಿ ಮಾಮಿ ಅಲ್ಪಡ್ದು ಉಳ ಹಿಡಿದು ಪಿದಾಡ್ನ ಕೊಂಚ ಮಂಡ ಯಾವು ಏನ್ ಅಲ್ಪಬೋದು ಮಂಚಾವದ ಮುಡಿ ಹಿಡ್ಕೊಳ್ಳೊಂದಿತ್ತೆ ಈರ್ಲೈತ ಪಲ್ನೆ ಪಲ್ನೆ ಅಂದು ಈ ಅಂಡೆ ಪಂಪಾದ ಮಂಚದ ಮಂಚದ ಅಡಿಗೆ ಪೋವ ಅಂದು ಪೋನುಂದೆ ವನ್ಕ ಬುಕ್ಕ ನೆಂದೆಪ್ಪು ನೋಡಿಗೆ ಮಂಚೊಂದೆಪ್ಪು ತೆಲ್ಪಾಡ್ದು ಪುಂಚಗಾರ್ತ ಲೇಕ ನಿಕ್ಕಿ ನಿಕ್ಕಿ ಎಂಚಿನೆ ತಿಂದು ತಿಂದಿದ್ದು ಆತಿನೇ ತುಳಿ ಎನ್ನ ಎನ್ನ ಅಪ್ಪೆ ಎನ್ನ ಆಲಮ್ಮನೆ ಪೇರನ್ನು ಉಪ್ಪ ಬಾರ್ದು ಬುಲೆಪ್ಪಾದ ಅವು ಅಲ್ಪದನ ಅವು ಆ ಜಿಡ್ಡು ಎಣ್ಣೆ ತಿಂದಿದ್ದಿ ಎಣ್ಣೆ ತಿಂದಿದ್ದ ಎದೆಟ್ಟೆ ಮಾತ ಮಾಸ ಪಿದಾಡ್ದು ನಂಚಿಡ್ದಿ ಮಲ್ಲ ಜಾತಿದ ಪಿಲಿ ಅಂಡಲ್ಲ ರಡ್ಡು ಅರ ರಜಾ ಅಂತ ತಿನ್ನೋಡು ಮುಗಿಯೋಡ ಆ ನಮೂನೆ ಉಂಡು ಎನ್ನ ಕಂಡನಿಯ ಒಂದೇ ಪೊರ್ಲುಗೆ ಕಂಡನಿಯಾಗಿ ಪೊರ್ಲುಗೆ ಅಂಡ ಕಂಡನಿಯನ್ನ ಮಗೆಯ ಕಂಡನ ನೀವು ಸಂತೇರ್ದ ಬತ್ತಂದ ತಿನ್ನ ಸಂತೇರ್ದ ಬತ್ತನ ಒಂದ ಎಡ್ಡೆ ಕತೆ ಮಾಮಿ ಪೊಡ್ತಲೆ ಕುಳ್ಳನ 32 ಕುಳ್ಳ ಬಂಜುದಲೈ ಬೋಡು ಆಕನಗ ನೆತ್ತಮಿತ್ತುಂತದಾಕು ಆ ಒಂಜಿ ಮಾಮಿಗೆ ನೋ ಪೊಡ್ದು ಗೊತ್ತು ಜಾತು ದಾತ ಮಾಮಿ ಈರ್ ಎಂಚಿನನೆ ಪಲ್ಲೆ ಎಂಕೆ ಈರ್ನ ಮಿತ್ತಿ ಈತ ಮೋಕೆ ಉಂಡು ಈರೆಗೆ ದಾಯ ಮಾಮಿ ನೈ ಮುಟ್ಟಾರ್ಚಿ ಮೋನೆ ಕಾಯಿ ಪಾಡ್ಬಾ ಬಣ್ಣ ಪೂಜೆ ಮೋನೆ ಕಾಯಿ ಪಾಡ್ದು ಪಂಡ ಈರ್ಲ ಇಬ್ರಾಯ್ಡ್ ಬಣ್ಣ ಬಾ ಬಣ್ಣ ಬಾರ್ದನತ್ತ ನಿನ್ನ ಕೈಟೆ ಪಾವು ಎನ್ನ ಮುಸುಂಟುದ ಚೋಲಿ ಕೈನ್ ಮಂಡ ಕರಡ್ದ ನಾಲೈದಲಕ ಅದನ್ನ ಗರ್ಗಾಸಲಕ ಐನ್ ಬತ್ತ ಮತ್ತದಂಚ ಆಯ್ ಮಾಮಿ ಎಂಕ್ಲ ಎಂಚಿನೆ ಮರ್ಯಾದೆ ಕೊರಿಯರೆ ಎಂಡ ಕಲ್ಪೊಡು ಎಂಡ ಕಲ್ಪೊಡು ಗೊತ್ತನೆ ಎನ್ನ ಮಾಮಿನ ಮಂಡ ಎಂಚ ಎಂಗಿ ದುಂಬುದ ಮಾಮಿ ಅಲ್ಲಿ ಏನ್ ಬುಡ್ಲಿ ದುಂಬುದ ಮಾಮಿ ಅಲ್ಲಿ ಬತ್ತದ ಕುಲ್ಲಿಯರ್ದಾಂಡ ಎಂಕ್ಲ ಒಲ್ಪ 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 ನೆಲಟುಕೊಳ್ಳುನೆ ಇಂದು ಅಂಚತ್ತು ಎದುರು ಉಂತುದು ಉತ್ತರ ಕೊರ್ದು ಬಾ ಅಯ್ಯೋ ಮಾಮಿ ಇತ್ತೆಲ್ಲ ದಾಲಂದೆ ನಮ್ಮ ಪೊಕ್ಕಡೆ ಪನ್ಪುನು ಕಾಲ ಹಾಳಾತನಂದು ಕಾಲ ಹಾಳಾತಿ ಈಜ ನರಮನೆ ಹಾಳಾತನ ಆತೆ ದುಂಬುದ ಲೆಕ್ಕನೆ ಇತ್ತೆಲ್ಲ ಉಂಡು ಉಂದು ನಮ್ಮ ಎಂಜಿನ ಅಂಡ ಇತ್ತೆಲ್ಲ ಅಂಚೆನೆ ಉಂಡು ಇತ್ತ ಇರೆಗ್ ಮರ್ಯಾದೆ ಕೊರ್ಪುಜಿಂದು ಏರ್ಪನ್ನ ಮರ್ಯಾದೆ ಕೊರ್ಪು ಇರೆಡ್ದು ದುಂಬುದ ಮಾಮಿನಕ್ಲೆಗೆ ಏತ ಗೌರವ ಮೋಕೆ ಕೊರೊಂದಿತ್ತಂಡ ಈರ್ನ ಮಿತ್ತಿ ಎಂಕ ಹಿಡಿದು 100 ಪಾಲಗೆ ಹೆಚ್ಚಾಗೇನೆ ಉಂಡು ಏರ್ಪನ್ನ ಇಜ್ಜಿಂದು ಆವಪಕ ಅಪ್ಪಗ ಯಾನಿತ್ತೆ ಯಾನ್ ಯಾನ್ ಅಟ್ಟೊಡುಕುಂಡು ಇದಾನೆ ಅಲ್ಪ ಈ ಅಟ್ಟೊಡು ಕುಲ್ಲಿಯರ್ನಂಡ ಯಾನ ಹಿಡಿದು ತೀರ್ಥ ನೆಲಟ್ಟು ಉಂಟು ಒನ್ಬೆ ಮುಕ್ಕಾಲಿಗೆ ಹಿಡ್ಕೊಳ್ಳುವ ಮುಕ್ಕಾಲಿಗೆ ಹಿಡ್ಕೊಳ್ಳುವೆ ಯಾನೊಲ್ಲ ಮುಕ್ಕಾಲಿಗೆ ಹಿಡ್ಕೊಳ್ಳುಂಡ ಮುಕ್ಕಾಲಿಗೆ ಹಿಡ್ಕೊಳ್ಳಿಯರ್ನ ಯಾನ್ ನೆಲಟ್ಟು ಕುಲ್ಲುವೆ ಯಾನಲ್ಲ ನೆಲಟ್ಟು ಕುಲ್ಲುಂಡ ಈರ ನೆಲಟ್ಟು ಕುಲ್ಲಿಯರ್ನಂಡ ಇರೆಗ ಸರಿ ಸಮಾನ ಅದು ಯಾನು ಕುಲ್ಲರ ಬಲ್ಯತೆ ಐಕ ಬೋಡದು ಒಂಜಿ ಆತ ಗುಂಡಿದೆತ್ತದ ಆ ಗುಂಡಿದೊಲ ಈ ತಗ್ಗಡು ಬೋದಾಳ ಕುಲ್ಲುವೆ ಮಾಮಿ ಯಾನೊಂಜಿ ಎಲ್ಲ ಗುಂಡಿದೆತ್ತದ ಗುಂಡಿದೊಲ ಕುಲ್ಲಿಯಂಡ ಇರು ಗುಂಡಿದೊಲ ಈ ಕುಲ್ಲಿಯರ್ಂಡ ಒಂಜಿ ಮಲ್ಲ ಕಲ್ಲು ತುಂಬುದ ವಾರ್ದ ಅಂದ ವಾರ್ದ ಮುಚ್ಚುವೆ ಬೋಡ ಬೋಡ ಅಪಗ ಅಪಗ ಬೋಡ ಮಳೆ ನೀನು ಗುರಿಟ್ಟು ಮುಚ್ಚಿಯರ್ನೆ ತೂಪಣಂತ ಅತ್ತ ಅತ್ತ ಉಸಾರಿ ಎಂಜಿನವು ನಿಕ್ಲ ಗೌರವ ಕೊರಿಯರೆ ಕಲ್ಪುನು ಈ ನಡಮೆ ತಂದು ಪಾತೆರ್ನ ಎನ್ನ ನಾನೊಂಜಿ ಮೋನೆ ತೋಡಾವು they ಮಾಮಿ ನಾನೇ ಮಾಮಿಗೆ ಈರೆಡಲ ಪನ್ಪೆ ನಾನೇ ಯಾಂದಲ್ಲ ಈರ್ನ ಮಗನೊಟ್ಟು ಬಿರಿಯಲಿ ನಿನ್ನ ಅಮ್ಮಗ್ ತೋಜತ್ ಪಾತೆರ್ನ ಬಿರಿಯಲಿ ಎನ್ನೈ ಎನ್ನೈ ಬಕ ಈರ್ನ ಮಗನೊಟ್ಟುಗು ದಾಲ ಬಲ್ತೊಂದು ಬೈದಿನ ಅತ್ಯಾನ ಬಕ ಗೊತ್ತಾನತ 10 ಜನ ಗ್ರಾಸ್ತರ್ನ ಎದುರುಡು ಆಣ ಪೊಣ್ಣು ಒತ್ತುದು ಹಿರಿಯಾಕಲು ಪೂರ ಇತ್ತದು ನೇ ಕರಿಮನಿ ಕಟ್ಟದ ಬೈದಿನಿ ನಿನ್ನ 10 ಜನ ಕ್ರೈಸ್ತರು ಲೆಪ್ಪಾಕ್ಲೇನಿ ಕ್ರೈಸ್ತರು ನೊಟ್ಟು ಬೈದಿನಿ 10 ಜನ ಕ್ರೈಸ್ತರತ್ತೆ ಕ್ರೈಸ್ತರು ನೊಟ್ಟು ಲೆಪ್ಪಾಕ್ಲೇನಿ ಯಾಕೆ ಏರ್ನಿಕೇನು ಈರಾನಿ ಮದುವೆ ನಾನು ಇಜ್ಜಂಡ ಈರನ್ನ ಈರೇಲೆ ಪರ ಮದುವೆ ನಾನು ಯಾಂದೆ ಯಾನ್ ಲೆತ್ತಿದ್ನ 10 ಜನನು ಚಾನೆ ಮಂಡದ ನಾಲೇನ್ 19 ಮಂಗೆ ಅಲ್ಪನ ಏನನಿ ಏ ಈರ್ ಪೊಕ್ಕಾಡೆ ಜಂದ ಎನ್ನ ತಾಳ್ಮೆನ ಪರೀಕ್ಷೆ ಅಲ್ಪೊಡ್ಚಿ ದಾನೆ ದಾನೆ ಅವು ದಾನೆ ಅವು ಯಾನ್ ಪಿಸರ್ ಬತ್ತೊಂಡತೆ ಇನೋಪ ನೆಚ್ಚಾತಂಡತ ನೇ ಎಡ್ಡೆಡ್ ಪನ್ಪೆ ಮಾಮಿ ಯಾನ್ ಪಿಸರ್ ಬತ್ತೊಂಡತೆ ಯಾನ್ ಈತ ತಾಳ್ಮೆಡ್ ಉಂತದೆ ಪಿಸರ್ ಬತ್ತಂಡ ಯಾನ್ ಮುಖ ಮುರ್ಗ ಆವಡಾವು ಮುರ್ಗ ಮುರ್ಗಾಪೆ ದಾನೆ ವಾ ಮುರ್ಗ ಬೋಡನ ಆಲ ಮರೇಜಿ ಪೆತ್ತ ಬೋರಿ ಮತ ಆವಡ್ಚಿ ಮಾರ್ಗದ ವರಿಯಪ್ಪ ಫೋನ್ ಆಗ ಗಾಡಿ ಪಾಡ್ದುಕೊಂಡು ಕಡ್ಪೇರು ಜಾಗ್ರತೆ ಅಲ್ಪ ಆ ಮುರ್ಗೋಲೇನು ಪೂರ ಕೊನೊಪ್ಪೇರು ಮೂಲು ಕೆಲವು ಗೊಡ್ಡು ಎರ್ಮೇಲುಲ್ಲ ಇಕ್ಲೇನು ಕೊನೊಪ್ಪುಲ್ಲ ಎರ್ಮೇಲುಲ್ಲ ಇಂಚಿತ್ತಿನ ಬೊಗ್ಗಿಲೇನು ಕೊನೊಪ್ಪೇರ ಏರ್ಲ ಕೊನದು ಅಲ್ಪ ಅಲ್ಪ ಗೊತ್ತು ಅನ್ನ ವಿಷಯ ಈರಿನ ಗೊತ್ತುಂಡು ಪೂರ ಗೊತ್ತುಂಡು ನೋಪೆರ್ಲ ನೋಪಲ್ ಮಾರ ಬೋಡಿಗೆ ದಾಲ ಅಂತೋಲಿ ಅಂದಿ ಪರಬುದಲ್ಲ ರಾಪುಂಡು ಮಾಲೆ ಮಟ್ಟಕ್ಕೆ ಸೂಗರ್ಲೆ ಸೈಪುಲ್ಲ ಇಜ್ಜಿ ಇಂದು ದಾದಾ ಅಲ್ಪುಂಡು ನಮ್ಮ ಹಣೆ ಬರ ನಮ್ಮ ಇಲ್ಲಲ್ದ ದೈವ ಸರಿಜ್ಜಿಂಡ ನಮ್ಮ ಏರಿಯನ್ ದುರ್ದು ದಾದ ಪ್ರಯೋಜನ ಎಂಕೊಂಜಿ ಕಟ್ಟೊಂದನ ತಿಕ್ಕೊಂದನ ಉಂಡತ್ತ ಕುಲೆ ಸಂತಾನ ನನ್ನ ಐನ ಓಡೇಗಿಂದ ನಾಟ ಒಪ್ಪನು ಒಯ್ಕಲ ಬರಡು ಯಾನ್ ನನ್ನ ಉಂಟು ಎಂಕೆ ತೀರದವರ ಅಂಕರನು ಜಪಡುವರ ಎಂಕ ತೀರದವರ ಅಂಕರನು ಜಪಡುವರ ತಂಕ ತೂಲೆಯ ಬರಬುನೌಲು ಆ ತಂಕ ತೂಲೆಯ ಬರಬುನೌಲು ಉಲ್ಕಾಂದ ಪೋಂಡವರ ಸಂಕಟನ ಕೇಳುವರು ಉಲ್ಕಾಂದ ಪೋಂಡವರ ಸಂಕಟನ ಕೇಳುವರು ಎಂಚ ಬದುಕೊಡು ಯಾನು ಮೂಲೋ ಎಂಚ ಬದುಕೊಡು ಯಾನು ಮೂಲೋ ಎಂಕ ತೀರದೋ ಮಾನವತಿ ಪೊಣ್ಣು ಹೊರ್ತಿಗೆ ಕಣ್ಣನೆನೆ ಇಲ್ಲ ಪನ್ಪುರವು ಹೌದು ದೇವಸ್ಥಾನ ಇತ್ತು ಲೆಕ್ಕಗೆ ಈ ದೇವಸ್ಥಾನ ಬದುಕು ರಚಿತ್ರ ಯೋಗ ಬಾಗಿ ಕಿಜ್ಜಿ ಎಂಕೆ ಏನಂಜಿಂದೆಟ್ಟು ಗಟ್ಟಿ ಉಂತುದು ನೀ ಅಲ್ಲಿ ಏತೊಂದು ಮೂರು ಅಂದಾಜು ಅಪ್ಪಜಿ ಎಂಕ್ ಸ್ವಾಮಿ ಉಂತಲಿ ಮುಗ್ಯಾಡೆ ಯಾನ್ ಈರ್ನ ಕಾರ್ ಪೊತ್ತದ ನಟ್ಟೊಂದುಲ್ಲೆ ಬಟ್ಟಿ ಕಾರ್ ಒತ್ತಡ ಎಂಕ ಆತ್ಮಹತ್ಯೆ ಮಲ್ಪರ ಅವಕಾಶ ಯಾನ್ ನನ್ನ ಬದುಕು ಜಪ್ಪ ನನ್ನ ಪೂರಕ್ಕೆ ಜೀವನ್ ಮರಣ ಸ್ಥಿತಿ ಇಲ್ಲ ಸಣ್ಣಿ ಮಿಡ್ದ್ವಾರ ಇಜ್ಜೆ ಯಾನ್ ಓ ಓ ಓ ಇದೆಲ್ಲ ಆಯ್ತಾ ಇನ್ನು ಓದು ಬಕಾಡೆ ಇಂದು ಅತಿ ಆಯ್ನ ಅಭಿನಯ ಅಲ್ಬೋಜಿ ಇಜ್ಜಿ ಸ್ವಾಮಿ ಏನಲ್ಲ ಕಂತ್ರ ಪಾಪದ ಪೊಣ್ಣು ಲೇಗ ನನ್ನ ಬದುಕರೆ ಸಾಧ್ಯ ಇಜ್ಜಿ ಸ್ವಾಮಿ ಸಾಧ್ಯ ಯಾನ್ ನಿನ್ನ ಕಂಡನಿ ದೇವರ್ಲ ಕಜ್ಜಬಳು ಕಂಡನಿ ದೇವರ್ಲ ಕೌಲ್ಲರಂದು ಅಂದ ಈರು ಈರು ಕಾಂಡೆಲ ಕೊಂದು ಬೇಲೆ ಪೋಪರು ಇಜ್ಜಿನ ಮಣ್ಣು ತಿನ್ಪಣ್ಣವಳು ಅಂಚತ್ತು ಮೊಯ್ಲು ಈ ಇಲ್ಲಲು ಯಾನ್ ಅನುಭವಿಸ್ತಾ ಇನ್ನ ಬಂಗನು ನೀರು ಬೋಡ ನೀರು ಬೋಡ ಕರ್ಪದಾಲಜ್ಜಿ ಅವು ದುಃಖ ಉಲ ಹಿಡಿದು ಉರ್ಕರ್ದು ಬರ್ಪುನು ಉರ್ಕಂಡ ಕಬಿಡೊಲಿ ಇತ್ತವನ್ ಸ್ವಾಮಿ ಈರ್ನ ಎಂಕ ತೆಕ್ಕುಲ್ಲಜ್ಜಿ ಮಾರಜ್ಜ ಈರ್ನ ಅಪ್ಪೆ ಉಂಡತ್ತೆ ಅಪ್ಪೆ ಉಂಡತ್ತೆ ಈ ಕಂಡನೆ ಮಾರೆ ಮಗಾಲಕತು ಇದು ಅಂಚವರ ಬಂದ್ರಲ್ಲಿ ಅಯ್ಯೋ ಅವಸ್ಥೆ ಇದನ್ನೇ ಮುಟ್ಟಾಲ್ಬ ಚಕಲ ದಾಲ ಫನ್ಪೇರಿ ಎಡ್ಡೆ ಕಂಡನಿ ಬಿಡಿದ್ದೆ ಸ್ವಾಮಿ ದಾಲ ಬೇತೆ ಪೊಣ್ಣತ್ತ ಸ್ವಾಮಿ ಈರ್ನ ಅಪ್ಪೆ ಉಂಡತ್ತೆ ಅಪ್ಪೆ ಅಪ್ಪೆ ಉಂಡತ್ತ ಅಪ್ಪೆ ಏರೆಗ್ ಆರು ಉಳ್ಳೇರು ಅಪ್ಪೆ ಏರೆಗ್ ಇರೇಗತ್ತ ನಿಕ್ ಮಾಮಿ ಎಂಕ ಮಾಮಿ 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 ಲೆಕ್ಕ ಇತ್ತಂಡ ಮಾತ್ರ ಮಾಮಿ ಇದೆ ನಿನ್ನ ಅಪ್ಪೆ ಎಂಕ ಮಾಮಿ ಅಂದ ಅಂದ ಯಾನಾರೇನ ಅಪ್ಪೆ ಲೆಕ್ಕ ತೂಪು ಎನ್ನ ಅಪ್ಪೆನ ಈರ್ ಮಾಮಿಂದ ಪನ್ನುಪ್ಪು ನಾವು ಈರ್ನ ಯೋಗ ಆರ್ನ ಯೋಗ ಅತ್ತವು ಈರ್ನ ಯೋಗ ಅಂಚಿನ ಮಾಮಿ ತಿಕ್ಕಿನ ಎನ್ನ ಅಪ್ಪೆ ಇಂಚಿನ ಗೊಡ್ಡು ಲೈಕಂತನ ಮನಸ್ಥಿತಿ ಗೊಡ್ಡು ಲೆಕ್ಕ ಜನ ಮಗ್ಗೆ ಇಜ್ಜ ಅವು ಸಯ್ಯಲ್ ಸ್ವಾಮಿ ನಿಮ್ಮ ಯಾನ್ ಏತ್ ನಿಕ್ ನೆನಪ್ಪ ನಗ ದುಃಖ ಅರ್ಪಣ್ಣ ಅಂಚತ್ತು ಪೊಣ್ಣಾಯಿನಲಿಗೆ ಪೊಲಿಪೊಚ್ಚಲ್ಲ ಪೊಣ್ಣಾಯಿನಲಿಗೆ ಸರ್ವಸ್ವಲ ಕಣ್ಣರಿಗೆ ಎನ್ನ ದುಃಖನು ಚೀಪೆನು ಕೈಪೇನು ಪೂರ ಪಟ್ಟೊಂಡ್ರೆ ಈರೊಂಜಿ ಕೊಲ್ತುರಿ ಅತ್ತಂದು ಬೇತೀರುಂಟು ಹೆಚ್ಚಿನ ಏ ಒರಿ ಬಂಗನ ಪಣ್ಯನ್ ಪಂಡೊಂಡ್ರೆ ಒಂಜಿ ಆಕಾರ ಒಂಜಿ ಮೂರ್ತಿ ಈರೋರಿ ಅತ್ತಂತೆ ಈರೋರಿ ಅತ್ತಂದೆ ನಾನು ಊರಿ ಹಾಕಲ್ಡ ಬೋದು ಪನಿಯರ ಅಪ್ಪಣ ಎಲ್ಲ ಬೇತವಲ್ಲ ಈರೋರಿ ಈರೋರಿ ಅತ್ತಂದೆ ಎಂಕಿ ಬೇತೇರಂಡು ಸ್ವಾಮಿ ಯಬ್ಬಾ ಕೈತುಲೆಂದೆ ಆಂಡ್ ಕೈತ ಸುದ್ದಿ ದಾಯಿತ್ತೆ ಸ್ವಾಮಿ ಈರ್ನಪ್ಪೆ ಎಂಕ್ ಬಾಯಿಗೆ ಬತ್ತುನ ನೆರ್ಪುನು ನೆರಿಯರ ಎನ್ನಮ್ಮ ತಾಯಿ ಪುಳಿಪು ಎನ್ನ ಮದಿಮನು ತಾಯಿ ಪುಳಿಪುವಯ ತಾಯಿ ಪುಳಿಪುವ ಎನ್ನ ಮದಿಮನು ಎಂದು ತಿರುಪವೇ ನ್ಯಾಯದಾಂತಿನ ಬೇಲೆ ಬೆಂದರ ಈರು ಮುಪ್ಪ ತಾಯ ಬಳಿಪುವ ನಾನು ನನ್ನ ಬದುಕು ಸ್ವಾಮಿ ಅಯ್ಯೋ ಸೊತ್ತು ತಿಕ್ಕಂದಪ್ಪ ಯಾನು ಏತು ಸಮಾಧಾನ ಬೇಲೆ ಮಲ್ತಲ್ಲ ಈರಿನ ಅಪ್ಪೆಗೆ ಯಾವುಜಿ ಯಾನು ಇಲ್ಲ ಬಿಡುದು ಬೋಡಿಗೆ ಯಾನು ಈರ ಹಾಳಾವರ ಕಾರಣ ಯಾನಿಗೆ ಈರೇನು ಎನ್ನ ಸರಂಗದ ಕೊಡಿಟ್ಟು ಕಟ್ಟೊಂದಗೆ ಈರ್ದಾನೆ ಪಾಂತೇನೆ ಈರೇನು ಕಟ್ಟೊಂಡ್ರೆ ಈರ್ದಾನೆ ಕುಲ್ಲೇನ ಅದೇ ಈ ಮಂಡೆ ಚಾಂಪೋಚ್ ಅಮ್ಮ ಗ್ಯಾನ್ಗೇನು ಈರ್ ಕೇನೋಡು ಈರ್ ಕೇನೋಡು ಈರ್ ಅಮ್ಮ ಬುಟ್ನಾರ ಅನ್ನ ನನ್ನ ಕೇನೋಡು ಇಂದುಪುರ ಬೋಡ ಕೇನೋಡು ಯಾನ್ಗೇನ ಈರ್ ಕೇನೋಡು ದಯಮಂಡ ಈ ಅಪ್ಪಮ್ಮನ ಬಂದು ಬಲಗನ ಪೂರ ಬಿಡ್ದು ಏನನ್ನ ಕೈ ಪತ್ತದು ನಂಬುದು ವೈದ್ಯರ ಓಲಾ ಇತ್ತನ ಯಾನೆ ಈರೇ ಗತಿ ಈರೇ ಬತಿ ಇದ್ದೆ ಈರ್ ಪಾಡಿನ ಬೂಜಿ ಗಂಟೆಗೆ ಒತ್ತೊಂದು ಬತೀಜಿನ ಸ್ವಾಮಿ ಯಾನ ಮೂಜಿ ಗಂಟು ಉಳ್ಬಾರ್ದು ಆ ಕರಿಮನಿ ಅಂಚಾದಿಪ್ಪನಾಗ ಕೇನೋಡು ಕೇಂಡಿ ಜರ್ನಾಂಡ ಈ ನೀರೇನು ಉಲೈ ಬರ್ರ ಬುಡೆ ಲೆಪ್ಪಿ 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 ಎಲ್ಲ ಆ ಪರಪು ಲೆಪ್ಪಿ ಲೆಪ್ಪಿ ಲೆಪ್ಪಲೆ ಬೇಗ ಉಲೈ ಲೆಪ್ಪು ಅಮ್ಮ ಅಪ್ಪ ಅಮ್ಮ ಅಮ್ಮ ಎಂಚಿನ ಒಂಚೂರು ಗಟ್ಟಿ ಗಟ್ಟಿ ಸ್ವರ ಸ್ವರ ಕರ್ಕಶ ಬರಡು ಕರ್ಕಶ ಕರ್ಕಶ ನಿನ್ನ ಕರ್ಕಶ ಅಮ್ಮ ಎಂಚಿನ ಎದ್ದೆಡೆ ಇರು ಎಂಜಿನ ಒಣಸುಗಲೆಪ್ಪುನ್ನ ಒಮ್ಮ ಅಮ್ಮ ಅಂಡದಾನಂಡು ಅಮ್ಮ ಅಮ್ಮ ಲೆಕ್ಕ ಇತ್ತಂಡ ಅಮ್ಮ ಅಪ್ಪೆ ಕೊಂಜ ನ್ಯಾಯ ಬಡಜ್ಜಿ ಕೊಂಜ ನ್ಯಾಯ ನಿನ್ನ ನಿನ್ನ ಕುಟುಂಬ ದರ್ಶನ ಈರ್ಕೇ ನೋಡು ಈರ್ಕೇ ನೋಡು ನೋಡು ಬತ್ತನ ಬಲ ಬಾಲೆ ಎಲ್ಲನೆ ಮುತ್ತುದ ಸಿರಿಮಾಲೆ ಎನ್ನನೆ ಮುತ್ತುದ ಸಿರಿಮಾಲೆ ಬತ್ತನ ಬಲಬಾಲೆ ಬತ್ತನ ಬಲಬಾಲೆ ಎನ್ನನೆ ಮುತ್ತುದ ಸಿರಿಮಾಲೆ ಎನ್ನನೆ ಮುತ್ತುದ ಸಿರಿಮಾಲೆ ಮುತ್ತೋಳಿ ಬಂಗಾರು ಸೊತ್ತುಲೆ ಒರುತನೆಯ ಪುತ್ತೊಲಿ ಬಂಗಾರು ಪುತ್ತೊಲಿ ಬಂಗಾರು ಸೊತ್ತುಲೇ ಒರುಟೆನೆ ಮಿತ್ತಗ ಬದುಕೊಡು ಒಟ್ಟುಗು ಈ ಮಗ ಪುತ್ತೊಳಿ ಬಂಗಾರು ಸೊತ್ತು ಲವರು ತನಿ ಮಿತ್ತಿಗೆ ಬದುಕೊಡು ಒತ್ತುಡು ಈ ಮಗ ಅಬತ್ತನ ಬಲ ಬಾಲೆ ಎನ್ನನೆ ಮುತ್ತುದ ಸಿರಿ ಮಾಲೆಗೆ ಪುತ್ತೊಳಿ ಬಂಗಾರು ಸೊತ್ತು ಲವರು ಟೆನೆ ಮಿತ್ತಿಗೆ ಬದುಕೊಡು ಒತ್ತುಡು ಈ ಮಗ ಬತ್ತನ ಬಾಲೆ ಬತ್ತನ ಬಲ ಬಾಲೆ ಬಲ ಮಗ ಬಲ ಬಂಗಾರು ಬಲ ಪುತ್ತೊಲಿಯೇ ಬತ್ತನ ಮಗ ಬತ್ತನ ಬಾಲೆ ಅಮ್ಮ ಉಂಡಾನೆ ಆಯ್ತಂಬೆ ಮೂಲ ಬೂಡ್ದಿತ್ತನೈತೆ ಅಣ್ಣ ಇದು ಉಂಡಾನೆ ನಾನು ಉಣ್ಣಿಯರೆ ಅಂದ ಅಲ್ಪ ಪೋದು ಬಟ್ಟಲ್ಗೆ ಕೈ ಪಾಡ್ನಕ ಪಾಡ್ನಕ ನಿನ್ನ ಬೊಬ್ಬೆ ಕೆಂಡು ಮಗ ದಾನೆ ಮೇನ ಅವು ನಮ್ಮ ದತ್ತ ಬೋಲಾರದ ದೇವಸ್ಥಾನದ ಆತಂಡವು ಜೋರಿ ಬೋಲಾರ ನಮ್ಮೆಲ್ಲ ಬೋಲಾರದ ಬೋರಿ ನೀನು ಏರ್ ಅಮ್ಮೇರುಲ್ಲೇರ ಬೋಲಾರಡು ಎನ್ನ ಅಮ್ಮೇರುಲ್ಲೇರ ಏರ್ಗೆ ನೀ ಮಾಮಣ್ಣೆ ಅಂಚಿಮಿನಿ ಬೋಲಾರದ ಅಂಚಿ ಪೋತೆರ ಮಾಮಣ್ಣೆ ಇರ್ಲೇರ ಕೆನ್ನೆ ಸಂಕಟ ನಿಕ್ಕು ಅಮ್ಮೇರ್ಲೇರ ನಿನ್ನ ಕೆನ್ನೆ ಕಂಡಾನಿ ಗೊತ್ತಣ್ಣೆ ಕಣ್ಣು ತುಲ್ಲ ಇತ್ತು ನಿಮಗೆ ದಾನೆ ದಾನೆ ಅಂದ ಲೆತ್ತನ ಗೆಂಡು ದಾನೆ ಗೆಂದು ಇರು ಗಂಟು ಬೇನೆದ ಎಣ್ಣೆ ಮುಗಿತ್ತು ನಮ್ಮ ನಿನ್ನ ಗಂಟು ಇರ್ನ ಗಂಟು ಬೇನೆ ಕೊಂಚ ಎಣ್ಣೆ ಒಣಗ್ತಿತ್ತ ಎಣ್ಣೆ ಉಯ್ತಿ ಮೈ ನೇರ ಕಂಕನ ಹಿಡ್ದಿರು ಕೋಟೆ ಇದುವೇ ಮಾರಿ ಅದು ಪೋಡು ಎಲ್ಲ ಕಣಕ ಅದು ಪೋಡು ಒಂದು ಇರ್ನ ನೆತ್ತೆರೆ ಬೆಚ್ಚಾಪಣಿ ಕೊಂಚ ನಿಂಗೇರೆ ಇತ್ತಲ್ಲ ಮುಗಿತೀನಿ ಮುಗಿತ್ತಾರ ಅವು ಏನವ ಎಂಕ ಲೆಕ್ಕ ಕೋಟೆಕ್ಕ ಮುಗಿದ್ದೆ ನಿಕ್ಕ ಆತೆ ಅಮ್ಮೆ ಮುಗಿಂಡ ಲೆಕ್ಕ ಅಂದ ಅಂದ ಓ ನಾವು ಒಂದು ಹೋಗುವತ್ತನ ಮೈಪೆಲ್ಲ ಗಿಡಿಯಲ್ಲ ಅವ ಸತ್ತಲೇಗ ಮೈಪಾಬೆ ಮೈಪೆಲ್ಲ ಗಿಡಿಯಲ್ಲ ಅಯ್ಯೇ ಎತ್ತಿ ನಮ್ಮ ಸಂಬಾಲ್ ಕುಟ್ಟುದು ಕೊಡ್ತೇನೆ ಅಯ್ಯ ನನ್ನ ಎರಿಯರಲ್ಲಿ ಎತ್ತಿನೆ ನಮ್ಮ ಮಗೆ ನಮ್ಮ ಮಗೆ ಎತ್ತಿನ ಎಣ್ಣ ಮಗೆತ್ತ ಅಪ್ಪಗ ಆಯ್ನಿ ಅವು ಎಣ್ಣ ನೆತ್ತಿರತ್ತ ಅವು ಬಣ್ಣಳಕೇನು ಅಂದ ಭಾಷೆ ಕೆಟ್ಟನಾಲೆ ಏನಾನು ಎಣ್ಣ ಮಗನು ಎಂಕ್ ಎಣ್ಣ ಎದುರು ಅಂತ ಬತಾ ನಿನಾನು ನಿನಾನು ಸುಡಂದೆ ಸಮ ಒಂದು ಇಲ್ಲಿ ನಿನಾನು ಸುಡಂದೆ ಸರಿಯಾವಂದು ನಿಕ್ಕಿ ನಿಕ್ ಮಾಲ್ಪೆ ನಿಕ್ಕವ ಮಲ್ಲ ಉಳೈ ಬಲ ಮಾಲ್ಪೆ ನಿಕ್ಕಿ ಯಾನೆ ಎನ್ನ ಅಪ್ಪೆಲ್ತ ಬನ್ನಗ ಖಾಲಿ ಬದಿಲ ಬಂಗಾರಲ ಕೊಣತ್ತನತ್ತು ಒಂಜಿ ಮಲ್ಲ ಮರವಾಯ್ಡು ಮರ ಇಡು ಒಡೆನಾತ ಚಿಮಿಂದೆನ್ನೆಲ್ಲ ಕೊಣತ್ತದೆ ಚಿಮಿಂದೆನ್ನೆ ಹಿರಿಯಗ ಮೈತದ ಪೊತ್ತಾರೆ ಊರಿ ಬಿಟ್ಟ ಇತ್ತಿಲ್ಲಪ್ಪ ಒಂಜಿ ಮಾಮಿನ ಒಂಜಿ ಚಿಮಿಂದೆನ್ನೆ ಮೈತದ ಪೊತ್ತಾವ್ರೆ ಅಂತ ಬಂದ್ಪುಂಡ ಮಾಮಿಗೆ ಸೂತಾಗುಜ ಸೂತಾಗುಜಿ ಓಡೆ ಬಿಟ್ಟ ಅಹಂಕಾರ ನಿಕ್ಕಿ ನಿಕ್ಕಿ ತೆಡ್ಲ ಹಾಕೋಡು ನಿಕ್ಕ ನಟ ನಟ ಮತ್ತೆ ನಿನ್ನ ಮಂಡ್ಯಕ್ಕೆ ತಾರಾಯಿ ಬೂರೋಡು ಮಲ್ಲೆಜ್ಜಿ ಈ ಬೆಂದಿರ್ಕು ಸೂಪಾಟ್ನಕ ನಿಕ್ಕು ಸೂಪಾತ್ತೋಡು ಅವು ಪೂರ ಎಂಕಾವಡು ಹಿರಿಯಗ ಆಯ್ ಬೊಕ್ಕ ಆವಡು ಎಂಕಬಾಬ್ ಸುರುಕು ಹಿರಿಯಗಾವಡು ಅವು ಪೂರ ತಾನೆ ಈರ್ನ ಮೇಲ್ಗ ಪತ್ತುಜ ಏನ ಮಾಮಿಯ ಮಾಮಿ ಅಂಡ ತಾನೆ ಬಂದಾನೆ ಈರೆಗೆ ಬಡ್ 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 ಪತ್ತ ತಾರ ಈರ್ನ ತಾರೆಗೆ ಪಾತದ ಪಾತನ ಗಿರ್ಬುದಾರಿ ಪೂರಂತಾಬೆ ಯಾನ್ ಬೊಕ್ಕಲ ಸೈಯಾಡು ಸೈಯಾಡು ಸ್ವಲ್ಪ ತಿಕ್ಕಣಪ್ಪ ಎನ್ನ ಮಗ ಎನ್ನ ಮಗ ಕೊಂಚ ಸ್ವಲ್ಪ ಮದಿ ಮ್ಯಾಚಿಲ್ಲ ತೊಂದರೆ ಇದ್ದಾಂಡಪ್ಪ ಇಂಚಿತ್ರೇನು ಯಾರು ಯಾರು ಪಂಡ್ರಿ ಎತ್ತ ಎತ್ತ ಪೊದು ಮಲ್ತನೆ ಎತ್ತಿಕೊಡಂಡ ಪೊದು ಮಲ್ತನೆ ಎತ್ತಿಕೊಂಡ್ರೆ ಕಾರ್ ಮತ್ತೆ ನೆಲಕ್ಕೆ ಹಾಕುದು ಏನಿ ಪೊದು ಮಲ್ತನೆ ఆయన ಕೈಡ್ಲ ಸಾಧಾರಣ ಹೋಯ್ತದಾರ ಸಾಧಾರಣ ಯಾನ್ ಪಂಡೆ ಎತ್ತು ಗೊತ್ತುಂಡಿ ಪೊದು ಮಲ್ತನೆ ಗೊತ್ತುಂಡಿ ನಮ್ಮ ಬೈಕಂಪಾಡ್ದ ಜೋಕರಣ್ಣಿ ಆ ಜನ ಯಾನ್ ಪಂಡೆ ಎಂಚ ಪೊನ್ನೆಂಚ ಕೇಂಡೇನಪ್ಪಗ ಎಂಕಾವು ಶೀಲಕ್ಕ ಈರೆಗೆ ಎಂಚ ಆಪುಂಡು ತೂಲೇನ್ ಮನ್ನ ಆ ಜನ ಎಂಕ ಒಂದು ಮನ್ನ ಇತ್ತೆ ಗೊತ್ತಾಪುಂಡು ಆ ಜನ ಆ ಜನ ಕಾವುಂದು ಮನ್ತೀನಿ ಎನ್ನ ಮಗ ಕಾವುಂದು ಮನ್ನತ್ತಿ ತಿಕ್ಕಡ ಆ ಜನ ತಿಕ್ಕಡ ಯಾನ್ಲ ಪಂಡೆ ಭಾಗತರೆ ಎಂಕ್ ಎನ್ನ ಜೀವಗು ಎನ್ನ ಪೊರ್ಲುಗು ಪನ್ನ ಆನತ್ತು ಆಯ್ ಒಂಜಿ ಚಲ್ಪಟ ಸಿಂಗಲೆಕ್ಕ ಅನ್ನ ಪಂಡೇನು ಆರು ಶ್ರೀಕಾಂತರದ ಪಂಡೇನು ವರ್ಣ ಪಂಡ ಅಂದ್ ಆರು ಅನ್ನೇರ್ ಪಂಡೇರು ಮಗೆ ಅಂಚಾಲ್ನ ತೊಂದ್ರೆ ಅಪ್ಪೆನೆಂಕಿ ಅಮ್ಮೇರತ್ತೆ ಶ್ರೀಕಾಂತ ಅನ್ನೇರ್ ಅನ್ನೇರ್ ಬಣ್ಣ ಅವಿಯೇರು ಶ್ರೀಕಾಂತ ಶ್ರೀಕಾಂತ ಭಟ್ರು ವೈಗೆ ಬೈಲ್ದ ಆರು ಪಂತೇರು ಮಾಮಿ ಆವು ಮಗೆ ಐಜಿಲ್ನ ತೊಂದರೆ ಮಾಮಿ ಎಡ್ಡೆ ಆಲ ಅನ್ನ ಮಂಡ ದಿತ್ತೇರು ಐಕಾಯಿನಿ ಸ್ವಭಾವ ಗೊತ್ತುಂಡು ಇಂಚಿನ ಇಂಚಿನ ಸೂರ್ಪನಕ್ಕಿ ದುರ್ದುಂಡಿ ಇಂದು ಗೊತ್ತಿದ್ದಾನೆ ನಿನ್ನೋನು ನೀರ್ದೇನ್ ಅಲ್ಪ ತರಗಡ್ ಈ ನಮ್ಮನೆ ಮಾರ್ಕೋಡು ಗಾಡಿಲಿ ಬೋಪ ಇತ್ತಾಡಿಕ್ಕಲ ಊರು ಈ ನಮ್ಮನೆ ಮುಲ್ಪ ಚಂಡ ಮಾರ್ತಲಕ್ಕುನು ನಿಕ್ಕೊಂಜಿ ತೆಟ್ಲಿಲ್ಲ ಹಾಕು ಜತ ನಿಕ್ಕಿ ಈ ನಮ್ಮನೆ ಬೊಲ್ಲ ಬರ್ಸ ಬರ್ಪಣು ಮಾರೇರೆ ಆ ಒಂದು ಪುರ ಪೋಪಣಕ್ಕೆ ಏರೇರ್ನ ಇಲ್ಲ ಜರಿದು ಊರ್ನೆಕ್ ನೆತ್ತ ಮಿಂತಿಗೊಂಜಿ ದಾದಾನ್ಲ ಜರಿದು ಊರ್ದು ಈ ನಮ್ಮನೆ ಭೂಕಂಪ ಆಪುಂಡತ ನಿನ್ನ ಮಂಡೆ ಅಂಜು ಬಿಚ್ಚುದುಂಡ ಅಲ್ಪ ಅಲ್ಪ ಆ ಇತ್ತನ ಪುರ ಪೋಪಣ ಪಾವು ನಿಕ್ಕು ನಿಕ್ಕು ಸನ್ನಿ ಮೀರ್ದು ಪೋವು ನಿಕ್ಕು ಎತ್ತನ್ನೇ ಪೋವು ನಿಕ್ಕು ತೂಪೆ ಸಾಪದಿ ವರ್ಷ ದಾನೆ ಅವ್ಯ ನಿಕ್ಕು ಸಾಪದಿನ ದಾನೆ ಅವು ಯಾನು ಸೈತಿನಲ್ಲ ಈ ನರಕಾರೋಡು ಮಲ್ಲಾಜಿ ಬಯ್ಯಾಗ ಗಂಜಿಗೆ ಇಸಬಾರ್ದಿವೆ ಗಂಜಿಗೆ ಇಸ ನನ್ನ ಗಂಜಿ ತಿನೇ ತಿನೇ ಒಡೆ ಪರ್ತುಕ ಬುಕ್ಕ ತಿನ್ನುವೆ ಬುಕ್ಕ ಎತ್ತನಡೆ ತಲೆಂಬು ಉಂದುದಿವೆ ತೈಕೆ ತಲೆಂಬುನು ಒಂಜಲ್ನ ದಿವ ಮಾತ ಬಾರಿತು ಆಡುವೆ ತಲೆಂಬು ಒಡೆ ಒಂದು ದೀಪ ಈ ಒಡೆ ಒಂದು ದೀಪ ತಲೆಂಬು ಒಡೆ ಒಂದು ದೀಪ ತಲೆಂಬು ಒಂದು ದೀಪ ಓಲೋಲ ಆ ನಮ್ಮನೆ ಪಿದಾಯ್ದ ಊರುಡು ಪುರ ಗಲಾಟೆ ಆಪಣಿಗೆ ಮುಂದು ಇತ್ತನಲ್ಪ ಓಲಲ್ಲ ಗಲಾಟೆ ಅದು ಉಂದೇನು ಹೊತ್ತಾದು ಬತ್ತಾవుಡು ದಾಯ್ದೆ ಬತ್ತಾవుಡಿಯಾ ನಿಕ್ಕದಾನೆ ನಿನ್ನ ತರೆಟುಲ್ಲೇನೆ ತರೆಟುಲ್ಲೇನೆ ಅಪ್ಪ ಅಪ್ಪ ಆ ಒಂಜಿ ಅಪ್ಪೆ ಪೆದ್ದಿನ ಮಗಲ ಅಪ್ಪ ಅಪ್ಪೆ ಪೆದ್ದಿನ ಮಗಲ ಈ ಅಂಚಿನ ನೀ ಕಲ್ಲು ಬಿಡೋದು ಬರ್ತದ ನೀ ಭಾಷೆ ಕೆಟ್ಟಾలి ಅಂದ ಕಲ್ಲು ಬಿಡೋದು ಬರ್ರೆ ಅಂದಾನೆ ಭ್ರಮರಾಂಬೆ ಭ್ರಮರಾಂಬೆ ಸರಿ ಸರಿದ್ದಂದ ಮಂಡೆ ಸರಿದ್ದಂದ ಭಾಷೆ ಕೆಟ್ಟ ನಾವು ಮೂಜಿ ಕಾಸ್ತಾಲಿ ದೊಂಕೊ ನೀನಾನು ನಾನು ಬೆಚ್ಚ ಎಣ್ಣೆ ಅಂತ ತೊಯ್ಯ ಬೂತಾಯಿ ಬಿಡ್ಲೇಕ ನಿನ್ನನ್ನು ಸರಿ ನಾ ಒಂದು ಬರ್ಕತಾ ಒಂದು ಮುಸುಟ್ಟು ತೂತಾನೆ ನಿನ್ನ ಬಣ್ಣ ತೂತಾನ ಕಂಕನೆ ಬಣ್ಣಲತ್ತಿ నేను ಕೊನದಲ್ಲ ಎಣ್ಣದ ಕೊಪ್ಪರಿಗೆ ಮುರ್ಕవుಡು ಮುಸುಂಟು ತೂತ ನಿನ್ನ ಮೂಜಿ ಮೇಲದ ಆಟ ಕೊಬ್ಬವಲಿ ಆತನೇಲಿ ಉಂಟು ಮಾಲೆ ಬಟಾಕಿ ಸೂಗೊರ್ಲೆಕ್ಕ ದೇವೇರು ದೊಂಡೆಗೇರ್ ಕೈವಾರ್ದನ್ನ ನಿನ್ನ ಕೈವಾರ್ದನ ದಾಲಜ್ಜಿ ಸ್ವಾಮಿ ಎಂಕ್ ಮೂರು ಕೆಬಿ ಬಿಡಿಯಾರ ಒಂದನೆಕ್ ಯಾನ್ ಅಂಚಿ ಬಲ್ತದನ ಎಂಚಿನ ಮುಲು ಒಂಜಿ ನೆಮ್ಮದಿನ ಗಂಜಿ ಯಾನು ಪಂಡೆ ಬೊರ್ಚಿ ಮದಿಮ್ಮಂಜಿ ಬೊರ್ಚಿ ಸೈತೇ ಫೋಡ್ ಅಂಚಿಂದು ಕಾಣಿದಾಯ ಮಾತೆಲ್ಲ ಸೇರ್ದು ಆರು ಸಮ್ಮಲೆಂಜಿ ಆಮೇಲೆ ಅನ್ನಂಬೆ ಈರು ಮದಿಮೆ ಆರ ಬಲ್ಲಿತ್ತಿದ್ದು ಅವಾಗ ಎಂಕಿ ಸಮಸ್ಯೆ ಇಜ್ಜಾಂತಲಿ ಯಾನು ಪುತ್ರಣ ಇಜ್ಜಾಂತಿ ನಿನ್ನ ಕರ್ಮ ನಿನ್ನ ಅಂಜಪುರ ಆಪುಂಡ ಯಾನು ನಿನ್ನ ರಾಣಿ ಬಂಡ ಜನ ನಿನ್ನ ಜಾತಕಲ್ಲ ಅಲ್ಲ ಜಾತಕಲ್ಲ ತೋಜಾವನತ್ತು ಮಾಮಿ ಮರ್ಮಲ್ನವರ ಜಾತಕ ತೋಜಾವಡ ಅವೆಲ್ಲ ಕೂಡ್ದು ಬತ್ತಿದ್ದು ನನ್ನ ಬುಕ್ಕ ಮೂಲು ಇಂಚನೆ ಆಪುನ ಸನ್ನಿ ನೀರು ಎನ್ನ ಅಜ್ಜರ್ ಪನ್ಪೇದೇರು ಅಜ್ಜರತ್ತು ಆರು ಎನ್ನ ಇನ್ನ ಬುಡೆದಿನ ಬಲ ದಿಕ್ಕೋಡು ನಿಗಲ್ ರಡ್ಜನೆ ಬಾವ ಬಾವಲ್ಲ ನಿಂಗೊಂದು ಪೋಯಿನಿ ಪೊಣ್ಣು ತೀನಿ ಬತ್ತೀನಿ ಎಂದೇ ಮದಿಮೆ ಅಪ್ಪಣೆ ಆ ನಂದ ಏ ಪಂಡಿತೆ ಬೊರ್ಚಿ ಮದಿಮೆ ಪೊಕ್ಕಡೆ ಆಪುಜಿ ನಮ್ಮೊಂಜಿ ಸಮಸ್ಯೆ ಮುಗಿತೋನು ಕಾವಂದು ಮುಳ್ಳುಂದು ಅತ್ತಂಬೆ ಇದೇ ಯಾನ್ ಬತ್ತಿನ ಈ ಬಯತ ಈ ಎಂಚ ಬತ್ತನ ಅಲ್ಪ ಬಾತ್ನಿ ಯಾನ್ ಮಗೇರ್ನ ಈರ್ನ ಸಾತಿನಿ ನಮ್ಮ ಈರು ಎರುತ್ತ ದೂರವಾಡ್ಯಾರ ಏನು ಕೋರಿದ ದೂರವಾಡ್ದು ಅತ್ತೆ ಇದು ಎಂಚಿನ ಮಲ್ಪನ ಮಾರ ಇತ್ತೆ ನಿನ್ನ ಅಪ್ಪೆಗೆ ಜೋರು ಮಲ್ತಂಡ ಅಲೆಗೆ ಬೇಜಾರಾಪುಂಡು ನಿನ್ನ ಬುಡೆದಿಗೆ ಜೋರು ಮಲ್ತಂಡ ಅಲೆಗೆ ಬೇಜಾರಾಪುಂಡು ಅಪ್ಪೆಗೆ ಜೋರು ಮಲ್ಪರ್ಲ ಗೊತ್ತುಜಿ ಬುಡೆದಿಗೆ ಜೋರು ಮಲ್ಪರ್ಲ ನಡುಟ್ಟು ಕೆಕ್ಕಡು ತಿಕ್ಲೆ ಕಾಪುಜಿ ಆಮೇಲೆ ಹಿರಿಯರು ಮಾರ ಸತ್ಯ ಅಂತ ತುಲಿ ಈತ ನಮ್ಮ ಬೊಲ್ಪುಗು ಬೇಲಿ ಪಂಡ ಬೈಜಾವ ಬರ್ಪುಂಡು ಮುಳು ಇಲ್ಲಲ್ದಲ್ಲ ತಿನ್ನಿರ ಕಮ್ಮಿ ಆತಡ ದಾಲಜ್ಜಿ ಮುಗುಳು ಬಾಕಿದ ಪುಂಜನಗಲ್ಲೆಕ್ಕ ಮುಗುಳಿಗೆ ತುತ್ತೈತ ಕಮ್ಮಿ ಆತಡ ಮುಗುಳಿಗೆ ಒವು ಇಜ್ಜಿ ಮುಳು ಮಾತ ಇತ್ತದಲ್ಲ ಮುಗುಳು ಮಾಮಿ ಮಾರ್ಮಲ್ಲಿ ಈ ನಮ್ಮನೆ ಲಡಾಯಿ ಮಲ್ತೊಂಡೆ ಅಲ್ಲ ಇತ್ತ ಬಯ್ಯಗಲ್ಲ ನೆಮ್ಮದಿ ಒಂಜಿ ಬುಂಡಿ ಉಪ್ಪು ತಿನ್ನೊಲ್ಲಿ ಒಂಡ ಆಪುನ ಮುಳು ಜಮ್ಮೆರೆ ಈ ದಾಯ್ತು ಬಿಳ್ಳಾಲ್ ಪ್ಲೇನ್ ಒಂಜಿ ದೇಡ್ದೊಂಜಿ ಗಂಡ ಅಂತ ಹೊಡ್ದೊಂಜಿ ಮಿತ್ತು ಪಾಡ್ರಲೆ ಬಚಾ ಮಲ್ತಿರ್ಲಿ ಆಲಜ್ಜಿ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಯೋಚನೆ ಮಲ್ಪುಗ ದೇವೇರು ಕಂಡನೆರ್ಲ ಆವಡತ್ಲೆ ಕಂಡನೆರ್ಲ ಇಲ್ಲ ದಾದಾ ಹೇಳಿ ದಾದಾ ಇಂಜಿನ ಯಾನಿಲ್ಲ ಉಂತುಜಿ ಯಾನುಂತುಜಿಲ್ಲ ಕುಲ್ಲುವನ ಕುಳ್ಳುನೆತ್ತು ಉಂತುಜಿ ಕುಳ್ಳು ಜನ್ನಂಕು ಉಂತೇರ ಇಂಚ ಉಂತೊಂಡ್ರೆ ಆಪುಜಿ ನತ್ತಿ ಬೊಕ ಎಂಚಿನಯ ಯಾನ್ ಬೋಪೆ ಓ ಓಡೆ ಬೋಪನು ಓಡೆ ಅಲ್ಲ ಅಪೆ ಓಡೆ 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 ಬಂದು ನಾನು ಇತ್ತ ಕಲ್ದಾಕದ್ ಬೇರೆ ಹೊತ್ತು ಕಲ್ದಾಕದ್ ಬೇರೆ ಹೊತ್ತಿಲ್ಲ ಎಂಕ ಮುಲ್ಪಾಡ್ದ ಆಪುಜಪ್ಪ ಎಂಕ ಮುಲ್ಪ ಆಪುಜಿ ಇಂಚಿನ ಮುಲ್ಪ ಮುಲ್ಪ ಅಲ್ಲ ದುರ್ದುಂಡಿ ನೆದುರ್ದು ಎಂಕ ಆಪುಜಿ ಇಂದು ಮಾರೇ ನಿನ್ನ ಮಾತ ಈ ದಾಂಟದ ಬತ್ತನಲ್ಲ ದಾಂಟದ ಬತ್ತನಲ್ಲ ಎಣ್ಣ ಮಾಮಿ ಎಂಚತ್ತಂಗಿ ಎಂಕ ಅಪ್ಪಗ ಆಪೇದಿಂಡು ಈ ಮಾಮಿ ಜೋರು ಉಂದು ಆಂಡ ಇತ್ತೆ ಮರ್ಮಳು ಜೋರು ಇತ್ತೆ ಗೊತ್ತಾಯ್ತು ಹಾ ಎಂಕ ಆಪುಜಿ ಯಾನ್ ಇಲ್ಲಿ ಬಿಡ್ದು ಅಪ್ಪೆ ಇಂದ ಚೀಲ ಈ ಸಮಾಧಾನ ಮಲ್ತೋನು ಈ ಪೊಂಡ ಯಾನ್ ಮುಲ್ ದಾನ್ಯ ಮಾರೆ ಅಪ್ಪ ಅಪ್ಪ ಗಾಂಡ ಇನಿ ಇತ್ತೆ ಈರಾಲೆಲ್ಲೆಪ್ಪೋಡು ಲೆತ್ತದ ಆಲೆಗ್ ನಾಯಿಗೆ ನೆರ್ಲೆಕ ನೆರುಡು ನೆರ್ದು ಈರ್ನ ಇಂದೇ ಕಾರ್ಡ್ ಈರ್ ದೊಂಕುದಾಲೆನ ಪಿದಾಯಿ ಪಾಡುವರ ಉಂತು ಬೇಣೆ ಒಂಜಾಳು ಇದ್ದಿನ ಯಾನೆ ರಡ್ಡೆಟ್ ಒರ್ತಿ ಮುಲ್ಪ ಪೋಡು ರಡ್ಡು ಪೆರೆ ಅಲ್ಲಿ ನಮ್ಮ ಮಗೆ ಬೇಲೆ ಬೋತೇನೆ ಉಲ್ಲೇನ ಐಪೋಡು ಅಲ್ಪ ಲೆಪ್ಪುಲಿ ಉಲ್ಲೇನ ಲೆಪ್ಪುಲಿ ನಮ್ಮ ಇಡವಲ ಲೆಪ್ಪು ಲೆಪ್ಪು ಅವಲ್ಲಲ್ಲಿ ವಲ್ಲಲ್ಲಿ ಬಲ ಮಾರಾಯ್ತು ಬಲ ಬಲ ಇಡವಲ ಮುಳುಂತು ದಾದೆ ಮಾಮಣ್ಣ ಮುಳುಂತು ಈ ಮುಳುಂತು ಈ ಮುಳುಂತು ಮಾಮಣ್ಣ ಏರ್ಲ ಮಾತಾಡವಲ್ಲಿ ಬೆಚ್ಚ ನೀರು ಬೋಡಿ ಏರ್ಲ ಮಾತಾಡವಲ್ಲಿ ಅಪ್ಪ ಮಣಿಪೊಚ್ಚಿ ಏರ್ಲ ಮಾತಾಡ ಏರ್ಲ ಮಾತಾಡಲ್ಲಿ ಇರ್ಲ ಏರ್ಲ ಮಾತಾಡ ಈರ್ದಾನೆ ಮಾಮಿ ಕುಲ್ಲುದು ನೀ ಏರ್ಲ ಮಾತಾಡಲಿ ಏರ್ಲ ಮಾತಾಡವಲ್ಲಿ ಅಲ್ತ ದಿನ ಕುಲ್ಲು ಮಲ್ಪಚ್ಚಿ ಏರ್ಲ ಮಾತಾಡ ಮಾತಾಡಿ ಏರ್ಲ ಮಾತಾಡ್ರಲ್ಲಿ ತಾಯ್ತಿ ಮೌನ ಪ್ರಾರ್ಥನೆ ಉಂಟ ಏತ್ ಬರ್ತು ಪಾತರ್ದಿಂದ ರಗಲೆ ಇದ್ದ ಪಾತರ್ಲಪ್ಪಗ ಯಾನ್ ಬಣ್ಣ ಗೊತ್ತು ಜೇರಿಗೆ ಆತಾಣ ಮಾಮಣ್ಣ ಈರೆ ದಾಯಿ ಈ ನಮನದ ಪೀಸರು ಮಾಮಿನ ಮೋನೆ ತೂನಗ ಓಡನೆ ಮುರ್ಕುದು ಇಲ್ಲಕ ಓಡೋನೆತ್ತು ಹೆಚ್ಚಿನ ಓಡ ಮುರ್ಕಲೇಕ ತೋಚಿದೆ ಇಂದು ದಾಲಜ್ ಇಂದು ನಿಕ ಆತು ಗೊತ್ತಾಪುಜ ದಾದೆ ಮಾಮಣ್ಣ ಮೂಲು ಈತು ಬೇಲೆ ಇಜ್ಜ ಉಂಡು ಈತ ಆಲೆಗ್ ಪ್ರಾಯ ಇಜ್ಜ ಅನ್ನ ಮಾಮಣ್ಣ ಗೊತ್ತಾಂಡೆ ಎಂಕ್ ಗೊತ್ತಾಂಡೆ ಗೊತ್ತಾ ನಾಳೆಗ್ ಪ್ರಾಯ ಆಯ್ಜ ಅಲೆಗ್ ಪ್ರಾಯ ಆಯ್ಜ ಅಂಚ ತಾಂಬಲೇನ ಎದುರು ಇರು ಚಕ್ಕಂದ ಬಾತಿರ್ನೆ ಇತ್ತೆ ಆಲೇನು ಯಾನು ಈತನಟ ನೆನತ್ರೆಂಚ ಏನನು ತೂಂಡ ಆಪುಜಿ ಎನ್ನ ಮರ್ಮಳಿಗುಂದು ಅಂಚತ್ತೆ ಇಂದು ಉಂದು ಐಕ ಅಂದಾಜ್ ಮಲ್ತೊಂದುಂಡು ಇದ್ದಿನಾಂಡ ಇದ್ದಿನಾಂಡ ಎನ್ನ ಮರ್ಮಳಾದ ಬತ್ತನಾಲೇನು ಮಗಲ್ಲೆ ಕತ್ತು ಓಡಾಲೆ ಅನ್ನ ಕೈ ತಡೆಬೋದು ಅಲೆಗ್ ಪ್ರಾಯ ಆಯ್ಜ ಈ ಮಣಿ ಪೊಡ್ಚಿ ಈ ಮಣಿ ಪೊಡ್ಚಿ ಅಪ್ಪ ಕಾಂಡ ಈರ ಪತ್ತೊಂದಲ್ಲ ತಾ ಮಗನ ಹೆಚ್ಚಿಗೆ ಮುಚ್ಚಿ ಬಾಯಿ ಮುಚ್ಚಿ ಮುಚ್ಚೆ ಬಾಯಿ ಹೆಚ್ಚಿಗೆ ಮುಚ್ಚಿಯ ಬಾಯಿ ಏರೇನು ಬತ್ತೊಣ್ಣೆ ಏರೇನು ಬತ್ತೊಣ್ಣು ಬನ್ನಿ ಏರುಗೋ ಉಡ್ಲೆ ನೀರ್ ದಾದ ಮಾಮಣ್ಣ ತೂಪರ್ ರದ್ದು ಕೆತ್ತಂಡೆಗಲ ಬೂರೋಡು ಒಂಜವನಕಲು ಪಾಸರ್ನೇನೆ ಬಾತರು ಮಾಮಣ್ಣ ಬುಡ್ಲೆ ಬುಡ್ಲೆ ಏರಿಯವು ಏರು ಬುಡ್ಲೆ ಏರು ಬುಡ್ಲೆ ಮರಿಮೇದ ಇದ ಮುಟ್ಟ ಒಂಜೇ ಒಂಜಿ ಮೇಯ್ ಮುಟ್ಟನ್ನ ಈರು ಲಕ್ ಒಂಜಿ ಬೆಟ್ಟು ನೋತಿ ಇಡಲ್ಲ ನಿನ್ನ ನಿನ್ನ ದಾನೆ ಆನೆ ಆನದ ಬೇರೆ ಹೊರ್ತನೆ ನನ್ನ ಬದುಕು ಜೇಲು ಕಂಡನಿ ನೋಡ್ತೀರಪ್ಪ ಇದು ಬಿಟ್ಟ ನೋಪಂತ ಎಣ್ಣ ಕಡ ದೆತ್ತಲೆ ಆಗುತ್ತೆ ಎಂಚ ಎಂಚಾಯ ಇನಿ ಮುಟ್ಟ ನೋಪನ್ನ ಇರಿ ತಪ್ಪು ಮಲ್ತೊಂದಿಲ್ಲ ರೀ ಎಂಚಿರವು ತಪ್ಪು ಮಲ್ತೊಂದಿಲ್ಲ ರೀ ಇನಿ ಮುಟ್ಟ ನೋಪಂದ ಯಾನು ತಪ್ಪು ಮಲ್ತಾನೆ ಗೊತ್ತುಂಡ ಆನ್ ಹಿಡ್ದೆ ಯಾನು ಸುರು ಮಲ್ಪಡಿತ್ತಂದು ಈ ಇಲ್ಲ ಬಗ್ಗುದು ಎನ್ನ ಅಪ್ಪೆಗೆ ಮತ್ತೊಂದು ನೆರ್ನಾಗ ಆನೆ ಪೆಟ್ಟು ಬೂರೈತಂದ್ರೆ ಇನಿ ಈ ನಿನ್ನ ಮರ್ಮಲೆಗೆ ದಾಲ ಹಂತಯ ಆತನ ಗಾತೆ ಆತೆ ಖಂಡನಿ ಇತ್ತೆ ನಿನಕ್ಕೆ ಖಂಡನೆ ಆಯ್ನಿ ಇನಿ ಮುಟ್ಟ ಖಂಡನೆ ಆತ ನಿನ್ನೊಟ್ಟು ಗುಲಾಮೆ ಆತ ತಿರ್ಗೊಂದಿತ್ತೆ ಗೊತ್ತಲ್ಲ ಈರು ಎತ್ತದಿತ್ತು ನಮ್ಮ ಮರಿ ದೊಂಕಿ ಮರಿ ನಿನ್ನ ಮರಿ ಪಿದೈ ಬತ್ತನು ನಾನು ಈರು ಬಾತೆ ಅಂದೆಯ ಒಂಜಿ ಇಲ್ಲಲ್ಲಿ ಸರಿ ಆವಡ ಏರು ಸರಿ ಬೋಡಾಯ್ನ ಸುರು ಅಪ್ಪೆಮ್ಮೆ ಸರಿ ಬೋಡಾಯ್ನ ಬುಕ್ಕ ಬತ್ತನಾಲು ಸರಿ ಬೋಡುಂದು ತೂಪನತ್ತು ನಮ ಏತ ಸರಿ ಉಲ್ಲ ಅಂದು ಬುಕ್ಕ ಅಕಲು ಸರಿ ಆಪನ ನಮ್ಮನ್ ತೂದು ಮುನ್ ನಿನ್ನನ್ನು ತೂದು ಬರ್ತಾದ ನೆನೆ ಕಲ್ಪಲೆ ಕಾಂಡು ಅತ ಅತ ಅಂದೇನೆ ನಿನಗೇನು ಅಮ್ಮೇರೆ ಅಮ್ಮೇರೆ ಒಂಜಲಿಕೆ ಮಾಮಿನಂತ ದಾತೆ ಈ ನಿನ್ನ ಅಪ್ಪೆನ್ ಮುರ್ದು ತಂದ ಆ ಜಾಗನ ದಿಂಜಾರಿಪ್ಪನಾರು ಏರು ಮಾಮಿ ಅಂದ ಮಾಮಿಗೆ ಗೌರವ ಮಾಡ್ದು ಬಾಯಿಗೆ ಬಾಯಿ ಪಾತೆರ್ದು ಅರ್ನ ದುಂಬೆ ಅರೆಗ್ ರಕ್ತದೊತ್ತಡ ಅವು ಏರ್ಲೆಕ್ಕ ಮಲ್ತದು ತಿಂಗೋಲ್ಗೆ ಮುಪ್ಪ ನಿಂಗೋಡ అయినండి ಅಜ್ಪ ನಿಂಗುಲೆಕ್ಕ ಮಲ್ತನಿ ಈರು ಕೆಂಡನು ಮಟ್ಟೆಲ್ಡು ಕಟ್ಟೊಂಡೇರಿ ಏನು ಚೊಳ್ಳಿರಿ ಮೈಪೆ ಸ್ವರ ತೆತ್ತನ ಎಂಕೊಂಜಿ ಗೊತ್ತಾಂಡಿ ಇಂಬೇರೆ ಇಂಬೇರೆ ಅವ ನೋಡಿ ಕಂಡನ್ಯರೆ ಕಂಡನೆ ಇನಿ ಮುಟ್ಟಲ್ಲ ಯಾನು ಈ ಪೊಣ್ಣು ಯಾನು ಇಲ್ಲದ ಯಜಮಾನಿಂದ ಯಾನು ಲಡೆಯೋ ತಿಕ್ಕನಕ್ಳು ಮಾತ್ರ ಲಡೈ ಮಂತೊಂದಿತ್ತೆ ಬಾಯಿಗೆ ಬತ್ತಲಗ ಪಾತಿರಂತೆ ಇನಿ ಎಂಕ್ ಗೊತ್ತಾನು ಒಂಜಿ ಪೆಟ್ಟು ಪೂರ್ಣಗ ನೆಂದ ಜಾಂಡಪ್ಪ ಅಂದು ಏಪಲ್ಲ ಪೊಂಜೆ ನಕ್ಳನ ಸ್ವರ ಕುಬ್ಬಾಲಿಡ್ದು ಬಿದ್ದಾಯ್ಕೆ ಏನೇರಲ್ಲಿಗೆ ನನ್ನ ಆಕುಜಿ ಪೊಂಜೆ ಪೊಂಜೆ ನಕ್ಳು ಉಳ್ಳೇರಿಂದ ಕಾಜಿದ ಸೊರಟ್ಲ ಗೆಜ್ಜೆದ ಸೊರಟ್ಲ ಗೊತ್ತಾವಡಿಗೆ ಎಂಕಲ್ನ ಬೊಬ್ಬೆ ಒಂಚೂರು ಹೆಚ್ಚಾವಂದಿತ್ತು ನಂದ ಒಂತೇನಾ ಈ ಸರ್ತಿ ಇಡೀ ಊರವ್ರ ಮೇಲೆ ಏನು ಹೆಚ್ಚಿನ ನಮ್ಮ ಈ ಸರ್ತಿ ಒಂಚೂರು ಹೆಚ್ಚ ಈ ಸರ್ತಿ ಅತ್ತ ನಿಗ್ಲ ಸುರುಡ್ದು ಹೆಚ್ಚಾವಲ್ದುಂಟು ಆವು ಎಂಕ್ಲಪ್ಪಗ ಎಂಕ್ಲ ನನ್ನ ದುಂಬು ಮರ್ಮಲ್ ಪಂಡ ಮಗಳಾದ ಇಲ್ಲಡೆ ಪೊಗ್ಗು ನಾಳು ಆಲೇನು ಮಗಳ ಲೆಕ್ಕನೆ ಮಾಮಿ ತುಂಡ ಬತ್ತನ ಮರ್ಮಲ್ಲ ಆ ಮಾಮಿನ ಅಪ್ಪೆ ಲೆಕ್ಕನೆ ತೂಪು ಜರ ಇಂದುತ್ತೆ ಇಲ್ಲಲ್ಲಿ ಎಂಚ ಗೊತ್ತುಂಡ ಲಡೆ ಆಪುನೆ ಯಾನು ಮಲ್ಲೆ ಆವಡುಂದು ಮಾಮಿ ಯಾನು ಮಲ್ಲೆ ಆವಡುಂದು ಮರ್ಮಲ್ ಅಂಚಾದ ಇಲ್ಲಿ ಕೆಲವು ಹಾಲಾಪುನು ಯಾನ್ ಎನ್ನದಾಲ ದಿಮಗ ಇಂದ ಇಂದ ಹೌದಾದ ಕೊರಿಯ ತಾಕೊಳು ತರ್ಕೋಳು ಇಲ್ಲದ ತರ್ಕೊಂಡು ತೆತ್ತದಲ್ಲ ಕೈಟು ಕೊರ್ತೆ ನನಗೆ ಬೊಡ್ಚಪ್ಪ ಬೊಡ್ಚಿ ಮಾಮಿ ಬೊಡ್ಚಿ ಈರು ಈರು ತರ್ಕೋಲು ಈರೇ ಪತ್ತೋ ಬೊಡ್ಚಿ ತರ್ಕೋಲು ಏ ಪತ್ತೋಲ್ಲ ಬೊಡ್ಚಿ ಬರ್ಪುನ ರಡ್ ಸಾರ ಮಾತ್ರ ಎಣ್ಣ ಪುದಾರ್ಡೇ ಬರಡಿ ಯಜಮಾನಿ ಈ ನಮ್ಮ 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 ರಾಜಿಡ್ದೆಪ್ಪುಗಾವ ರಾಜಿಡ್ದೆಪ್ಪುಗ ಮಾಮಿ ಈರು ತರ್ಕೋಲ್ ದಾಯಿ ಎಂಕೊರ್ನಿ ಎಂಕ ಕಂಡನಿ ಬೊಡೈನಾತು ಕೊರ್ತೀರಿ ಈ ಪಾತಂಪು ಆಮೇಲೆ ಈರು ಪಂಡಿನ ಒಂಜಿ ಸಾದಿಯೇ ಅದಕ್ಕೆ ಸರಿಂದ ಇತ್ತೆ ದೋಜಿನಂಕ ಆತ ಈರು ಈತು ಮಾತ ಮಲ್ಪೊರ್ದು ಗೊತ್ತೆ ದೆನ್ನೊಂಜಿ 10 ವರ್ಷ ದುಂಬೆ ಮಲ್ತದವ್ರು ಈರು ಯಾನ್ ಬೀರ ಜಾರಿ ನಿಂಬೆ ದಯಮಂಡ ಮೂಲಂತೆ ಪಾಪ ಅಂದ್ ಅಲ್ಲ ಮನಸ್ಸು ಎಡ್ಡೆ ಎಂಚಿನ ನಾಡು ಇಲ್ಲಲು ಯಾನು ಮಲ್ಲ ಯಾನು ಮಲ್ಲ ಎಂದಿನ್ನೆರ ಬಲ್ಲಿ ಒಂಜಿ ಇಲ್ಲು ನಡಪನಲ್ಪ ಮಾತೆರ್ಲ ಸಮಾನದಾದ ಒಂಜಿ ಸಂಸಾರದ ರತನ ಕೊಣಪುನಲ್ಪ ಹಿರಿಯಾರೋರಿ ಮನಸ್ಸು ಮಲ್ತನ ಸರಿ ಆಪುಡು ಮನ್ಪುಣ ಒಂಜಿ ನಿದರ್ಶನ ದಿಕ್ಕನು ಯಾನಂಜಿ ಬುಡಿತ್ತಿಗೂ ಸಮಾಧಾನ ಅಲ್ತೋರ್ಪೆ ಸಂಗತಿ ಅಲ್ತ ಈ ತಿಂತ ಸುಮಾರು ದಿನಾಂಡತ್ತ ಆ ಕಟ್ಟದ ರಡ್ಡು ಕೋರಿಂಡ ಅದು ಶಂಖಚಕ್ರಧರೆ ಪಂಕಜಲೋಚನೆ ಶಂಖಚಕ್ರಧರೆ ಪಂಕಜಲೋಚನೆ ಅಂದುಗೆ ಜನರವ ಸುನಾದ ವಂಜಿನಿ ಅಂದುಗೆ ಜನರವ ಸುನಾದ ರಂಜಿನಿ ಮರುಗ ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಸುರಗಿ ಪಾದಿ ತಾವರಿ ಸೌಪಿಗೆ ಮರುಗ ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಸುರಗಿ ಪಾದರಿ ತಾವರಿ ಸೌಪಿಗೆ ಮುಡಿ ಓಮಾಲಿ ಬಾಯಿ ಮುಡಿ ಓಮಾಲಿ ಮುಡಿ ಓಮಾಲಿ ತಾಯಿ ಮುಡಿ ಓಮಾಲಿ ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ ಮುಡಿ ಓಮಾಲೆ ಬಾಯಿ ಮುಡಿ ಓಮಾಲೆ ಆದಿ ದೇವತಗಳಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪಾಯ ವೇದೋದ್ಧಾರಜಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಪವನಾರದ ಸನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.